ಎಲ್ಲ ತೋಜೇರಿಯಾ ಸಂಡೇ ಮನೇಲಿ ಎಲ್ಲ ಫುಲ್ ನೆಂಟರಿದ್ದಾರೆ, ಹಾಗಾಗಿ ಅವರನ್ನು ಕೂಡ ತೋರಿಸುವಂತ ಲೈವ್ಗೆ ಬಂದದ್ದು. ಬೇಗ ಬೇಗ ಜಾಯ್ನ್ ಆಗಿ ಮೊಬೈಲ್ ಚೂರು ಹಂಚಿ ಬೋಂಡ ನೆಟ್ವರ್ಕ್ ಓಪನ್. ಯಾರಿದ್ದೀರಿ ಮೆಸೇಜ್ ಮಾಡಿ, ಲೈವ್ ಚಾಟ್ ಓಪನ್ ಇದೆ. ಬನ್ನಿ ಬನ್ನಿ ಬನ್ನಿ, ಬೇಗ ಬನ್ನಿ. ಹಾಯ್ ಹಾಯ್ ಹಾಯ್. ಅವು ನೋಟಿಫಿಕೇಶನ್ ಪೋಪುನ ಲೇಟ್ ಅಂದು ಅಂಚಾದು ಇಟ್ಲೆ ಬರ್ಪುನದ ಮಿತ್ರಲ್ಲ ನೋಟಿಫಿಕೇಶನ್. ಹಾಯ್ ಡ್ಯಾನ್ಸಿಂಗ್ ಸ್ಟಾರ್. ಹಾ ಕವಿತಾ ಅವ್ರು ಮುಲ್ಪದ್ದಿದೆ ಮೆಸೇಜ್ ಅನ್ನೋದಿಲ್ಲ. ಅಕ್ಕ ಅಶ್ವಿನಿಯ ಸಾಯ್ ಹಲೋ. ಹಾಯ್ ಸೌಮ್ಯ ಮಾಣಿ ಮಸ್ತ್ ಸಮಯ ಅಂದ ಸೌಮ್ಯಕ್ಕ ಬರಂದೆ. ಅಂತ ಸಾಲಿಯನ್ ಹಾಯ್ ಹಲೋ. ಈತ್ ಜನ ಮೆಸೇಜ್ ಮಾಡೋದು ಅಲ್ಪ ಬರ್ಪುನಂತೆ. ಜಯಂತಿ ಹಾಯ್ ಪಿಂಕಿ ಹಲೋ. ಇನಿ ಸ್ಪೆಷಲ್ ಜನಕ್ಕೂ ತೋಪರ ಇಡವಲ್ಲತ್ತಿಗೆ ಹೊರ ಇವರು ನನ್ನ ಮೋಕೆ ಅತ್ತಿಗೆ, ದೊಡ್ಡ ಅತ್ತಿಗೆ, ನನ್ನ ಹಸ್ಬೆಂಡ್ನ ದೊಡ್ಡ ಅಕ್ಕ. ಕಾಂತಾರ ನಿಮ್ಮೂಲು. ಶ್ರೇಯರ್ ನಾಯ್ಕ ಹಾಯ್. ವನಿತಾ ಸಾಲಿಯ ನೆಂಚೊಲ್ಲರು ಯಾನ್ ಸೂಪರ್ ನೆಂಚೊಲ್ಲರು ಎನ್ನ ಅತ್ತಿಗೆ ತುಲೆ ಎಂಬೆರ್ನ ಪುದರ್ಲ ಕವಿತಾ ಅಂದೆ. ಇವರ ಹೆಸರು ಕೂಡ ಕವಿತಾ. ನಾವಿಬ್ರು ಕವಿತಾ. ರಾಶಿ ನಕ್ಷತ್ರ ಎಲ್ಲ ಸೇಮ್. ಅವರ ಮಗಳಿದ್ಲು, ಅವಳು ಓಡಿದ್ಲು ಈಗ. ಓಡುದು ಅಲ್ಪರದ ಮೆಸೇಜ್ ಇಂದ ಹಾಯ್ ಮಾಮಿಗೆ ಆಯ್ತಾ ಸಾಮಿ. ಹಾಯ್ ಹವ್ಯಾನಿ ಡಾಜೆ ಹಲೋ. ವನಸಾಂಡ್ ರಕ್ಷಾ ಮಲ್ಯಾಲ್ ಕುಟ್ಟಿ ಹಾಯ್ ಅಕ್ಕ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲ ಈರೆಂಚೊಲ್ಲರು ಈಡೆ ಕೂದು ಮೆಸ್ಸಿ ಆಡ್ನೇನ ಒರಬಲ್ಲ ಬಲ್ಪ ಬೇರೆ ಬರ್ತೀರು. ಹೋಗಿ ಆಯ್ತಾ? ಎಲ್ಲಿ ಹೋಗಿ ಆಯ್ತು? ಇಲ್ಲಿದ್ದಾಳೆ ಬಲ್ಲ. ಇವಳು ಮಗಳು, ಇವರದ್ದು ನಾ ಅತ್ತಿಗೆಯ ಮಗಳು. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಎಲ್ಲರಿಗೆ ಸಹ. ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ಮರ್ದು ಪರಿಯಾರ ಮರ್ದು ಈಗ ನಂದು ಕಷಾಯ ಪರಿಯ ಮರ್ದು ಪರಿಯಾರ ಆಯ್ತಂತ ನೀ ಲಾಗ್ಡ್ ಪಾರ್ದೆ ತುಲೆ ಮಾತೇನ ರಿಯಾಕ್ಷನ್ ಎಂಚೋಣ ನುಂಬಲ್ಲ ಮಾತ್ರ ವಿಡಿಯೋ ದೆಪ್ಪೆರಗ ಆಯ್ಜಿ ಎಂಕ್ ಅಲ್ಲಿ ಐಕು ದುಂಬೆ ಪರ್ದಾತನು ಆ ರತ್ತಿಗೆಲ್ಲ ಪರ್ದಾತನು ಮಾಮಿನ ಬೊಕ್ಕೊಂಜಿ ಅತ್ತಿಗೆ ನ ಮಗನ ರಿಯಾಕ್ಷನ್ ಉಂಡು ತುಲೆ ಬೊಕ್ಕೊಂಜಿ ಅಣ್ಣನ ಬಾಲೆ ದಾದ ಮಲ್ಪೊಲು ಬಾಲೆ ಮೂಲೆ ಉಳ್ಳಲು ಮಾಲೆ ಮೂಲೆ ಉಳ್ಳಲು ಮೂಲು ಕಿನ್ನಿ ಎನ್ನ ಕಿನ್ನಿ ಉಳ್ಳಲು. ಹಾಯ್ ವನಸಾಂಡ ಸುಷ್ಮಿತಾಗೆ. ವನಸಾಂಡ್ ಯಾರಾದರೂ ಹೊಸೊಬ್ರು ಇದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ಅಲ್ಲೇ ಮೇಲೆ ಡಿಸ್ಪ್ಲೇ ಮೇಲೆ ಸಬ್ಸ್ಕ್ರೈಬ್ ಅಂತ ಬಟನ್ ಉಂಟಲ್ವ, ಅದನ್ನು ಪ್ರೆಸ್ ಮಾಡಿ ಆಯ್ತಾ. ರೆಡ್ಡಲ್ಲಿ ಇರ್ತದೆ ವ್ಲಾಗ್ ತೀಯ ಅಂದೆ ತೀಯಾರೆ. ಥ್ಯಾಂಕ್ ಯು ವನಸಾಂಡ್ ತೀಯ ವಿಡಿಯೋ ಓಕೆ. ಕ್ಯೂಟ್ ಉಳ್ಳಲು ಈ ಕ್ಯೂಟ್ ಉಳ್ಳಗೆ. ಹಾಯ್ ಬಾಬಾ ಹಲೋ. ದಾದ ಸ್ಪೆಷಲ್ ಒಂದು ಮುರಣ್ಣ ಬಂತೆ ತೆತ್ತಿಲ ಬಟಾಟೆಲ್ಲ ಇನ್ನಿದ ಕೋಡೆ ಕೋರಿತ್ತಂಡು ಕೋಡೆಲ ಇವು ಬೈಜಾತ. ಹಾಯ್ ಅಕ್ಕ ಕೀರ್ತಿಕಾ ಹಲೋ. ವಂತ ಸಾಲಿಯನ್ ಹಾಯ್ ಲಚ್ಚುಗೆ ಮನೋದುಂಡು ಹಾಯ್ ಸಾಮಿ ಕವಿತಾ ಕಾಣ್ತಾರೆ. ಏರುಲೇರು ಇನ್ನು ಮೊಬೈಲ್ ಏರು ಬತ್ತೊಂದೇರು ಪತ್ತೊಂದೇರಾ ಜಾನ್ ಕಹನ್ ಹೈ ಲಚ್ಚುಳ್ಳಲು ಸೂಪರ್ ನಿಖಿಲ್ ನಾನು ಬಾಲೆ ಹೌದಾ? ಭವಿಷ್ಯಕ್ಕೆ ಬನ್ನದಿಪ್ಪೋಡು ಹೌದಾ? ಗೊತ್ತೇ ಇರ್ಲಿಲ್ಲ. ಹೌದಾ? ಬುಲ್ಪುನ ಸೀನೆಡ್ಡೆ ಉಂಡು ಅಂದೆ. ಸತೀಶ್ ಸಪ್ಪಲ್ಯ ಹಾಯ್ ಹಲೋ. ಹನ್ಸಿಗಾನು ಹಾಯ್. ಪರಮೇಶ್ವರ್ ಕಾ ಪುತ್ರ ಈಶ್ವರ್ ಕಾ ಎಂಚಿನ ಇಂಕ ಹಿಂದಿ ಓದಿರ ಉದಸ್ನಾಪು ಮಸ್ತ್ ಉಂಡು, ಲಾಂಗ್ ಉಂಡು. ಹಾಯ್ ಹಲೋ ಸದ್ಗುರು. ಎನ್ನ ವ್ಲಾಗ್ ಮಿಸ್ ಮಲ್ಪಂದೆ ವ್ಲಾಗ್ ಮಿಸ್ ಮಂತಂದು ತೂಪಾರ. ಓಕೆ
ಆಂಡೆ ಬನ ಸಾಂಡ್ ಇನ್ನಾಂಡೆ ದಾದ ಮಲ್ಪೇರು ಗಣೇಶ್ ಆರ ಪಿದೈ ಉಲ್ಲೇರು ಎಂಕ್ಲೆ ಉಲೈ ಬಾರ್ದು ಪವಿತ್ರ ಹಾಯ್ ಬಾಲೆನ್ ತೋಜಾಲೆ ಆಳು ಬುಡ್ಪುಜಲ ಇಕ್ಕ್ಯಾನಲೆ ತೋಜವು ಜಾತೆ ಮೂಲು ಅಲ್ಲ ಅವಳ್ತೂಲೆ ಇರೇನು ತೋಜವಡಿಗೆ ಅಲ್ಲ ಅಲ್ತೂಲೆ ಎನ್ನ ಕುಜ್ಜಲು ಇಪ್ಪೊಚ್ಚಿ ಅಲ್ತೂಲೆ ಯಾರ ಆಡು ಒಯ್ತಲ್ಲ ಮನೇಲಿ ತಂದತ್ತರಂದೇ ಪ್ರಾಬ್ಲಮ್ ಅಮ್ಮ ತೋಜಲ ಅಮ್ಮ ಏನ ಕುಜಲ್ ಪೂರ ಇಪ್ಪಲ್ಲ ಐಕ್ಯನ ಕುಜಲ್ ಮಿತ್ತು ಕಾಟುನೆ ಅಮ್ಮ ಪೋತೇರಾ ಅಮ್ಮ ಪೋತೇರು ಬೊಕ್ಕ ಜನಾರ್ದನ ಪೂಜಾರಿ ಹಾಯ್ ಯಾರಾದ್ರೂ ಹೊಸೊಬ್ರಾಗಿದ್ರೆ ಸೈಡ್ ಅಲ್ಲಿ ರೆಡ್ ಬಟನ್ ಅಲ್ಲಿ ಸಬ್ಸ್ಕ್ರೈಬ್ ಇರ್ತದಲ್ಲ ಅದನ್ನ ಸಬ್ಸ್ಕ್ರೈಬ್ ಮಾಡಿಬಿಡಿ ಆಯ್ತಾ. ರೋಹಿಣಿ ನಾಗೇಶ್ ಹಾಯ್ ಶ್ರೇನಾಯ್ಕ ಆಯ್ ಮರ್ದು ಪಾರ್ನಾಗ ಬುಲ್ತೆ ಆಯ್ತಾ ಪಾಪ ಆಯ್ಗ ಗೊತ್ತೇ ಆಯ್ ಜ್ಯೂಸ್ ಬಂಡದು ಬುಳುಂಕ ಬರ್ತೀನಿ ಸತ್ಯಲ್ಲ ಚೀಪೆಪ್ಪು ಬಂಡದು ಅಮ್ಮ ಬಲೆ ಪತ್ತನು ಆಲ್ ಬುಡ್ ಪೂಜಲ್ ಎಲ್ಲ ಪೂಜಲ್ ವೈಪುನೇಟ್ ಆಲ್ ಆಯೇ ಒಂದು ಜ್ಯೂಸ್ ಬಂಡದು ಬುಳುಂಕ ಬರ್ತೇನೆ ಐತ್ನೇರ ಬರ್ತಿಜೆಗೆ ಅವಳೆ ಮುಲ್ಪ ತಿಕ್ಕಿಜಿ ಎನ್ನ ಮೆಗ್ಗಿ ಕಾಣತ್ತು ಕೊರ್ನೆ ಕಷಾಯ ಇಲ್ಲ ಅಲ್ಲಡ್ದು ಅಮ್ಮ ಪತ್ರೊಡ್ಡಿ ಎಲ್ಲ ಕಷಾಯ ಎಲ್ಲ ಕುರ್ದು ಕಡಪಾಯಿನಿ ವನಸಾಂಡ ನಿಕ್ಲೇನಾಂಡೆ ಕವಿತಾ ಹತ್ತಿಗೆ ಇದೇ ಮೂಲೆ ಉಳ್ಳೇರು ಹತ್ತಿಗೆ ಅವು ಇಂದ ಮೊಬೈಲ್ ಹಿಡಿದು ಮೆಸೇಜ್ ಆಡೋದಿಲ್ಲ ಧನ್ವಿತಾ ಪೂಜಾರಿ ಹಾಯಕ್ಕ ಇಂಚೊಲ್ಲರು ಯಾನ್ ಹುಷಾರುಲೆ ಜೀವಿತನ ವ್ಲಾಗ್ ಕೇಂಡರೆ ಇರು ಪಂಡೇರು ಇಂಕು ಜೀವಿತ ಧನ್ವಿತನ ಏರು ಗೊತ್ತುಜೆ ಧನ್ವಿತನ್ ಕುದಾರಿತ್ತಂಡು ಆನಂದ್ ಸಾಯಿಸಿ ಸಾಲು ಇಂಚಿನ ಭಾಷಂಗೌಡ್ ಇದೆ ಬಸ್ ತಿಳಿಪುನ ನಿಂಬಲುಂಡು ಆಯ್ತಂದ್ರೆ ಎತ್ತ ಮತ್ತೆ ಸಂಡೇ ಇವತ್ತು ತುಂಬ ಸ್ಪೆಷಲ್ ಡೇ ಆಯ್ತಾ. ಯಾಕೆ ಗೊತ್ತುಂಟ, ಇವತ್ತಿನ ವ್ಲಾಗ್ ನಾಡಿದ್ದು ಬರ್ತದೆ ನೋಡಿ. ತೋಡಲೆಲ್ಲ ಇವರೆಲ್ಲ ಸಹನಿದ್ದಾಳಲ್ಲಿ ಇವಳೆ ಇಳಿತಿದ್ದಾಳೆ ನೋಡಿ ಇವಳೆ ಇವರೆಲ್ಲ ತೋಡಿಗೆ ಇಳಿದು ಅದ್ರ ನೀರಲ್ಲೆಲ್ಲ ಆಟಾಡಿ ಸ್ವಿಮ್ಮಿಂಗ್ ಎಲ್ಲ ಮಾಡಿದ್ದಾರೆ. ಅದರದ್ದೆಲ್ಲ ವಿಡಿಯೋ ಬಾಲೆ ಅಮ್ಮ ಅಲ್ಲಿಗೆ ಕುಜ್ಜಲು ಇಪ್ಪುನಂಟದಾಯ್ತು ಗೊತ್ತಿದೆ ಇದು ನನ್ನ ಭಾವನ ಮಗಳು ಗಾನು ನಾನೇ ಕೇಳನೆ ಪುರ ಇಡಲ್ಲ. ಹಾಯ್ ಪಲ್ಲೆ ಇಂಚ ಹಾಯ್ ಪಲ್ಲೆ ಪಾತಿರ್ಲೆ ಯಾಕ ಜೀವಿತಕ್ಕನ ವ್ಲಾಗ್ ಕಮೆಂಟ್ ಬಂದಿದ್ದೆ ಅಂದೆ ಎಂಗ ಕಡಪಯ್ಯರು ರೋಹಿಣಿ ನಾಗೇಶ್ ಹಾಯ್ ಸಾನ್ವಿ ಯಾನ್ ಯಶ್ವಿನಿ ಸಾರಿ ಮುಳುಲ್ಲಾಲು ಅಲ್ಲಿ ಬರ್ ಪೂಜಲ್ ಬಲ್ಲ ಇಂಚು ಬಲ್ಲ ಆಂಡ್ ಬಲ್ಲೆನ ಪೂಜಲು ಇಪ್ಪ ಅಯ್ಯೋ ದೇವರೇ ಪ್ರಿಯರಾ ಸಾನು ಬಲ್ಲ ಇಂಚು ಮುಳುಲ್ಲಲು ಸಾನು ಈರ್ಲ ಲೈವ್ ಇತ್ತಾರೆ ಯಾನ್ ಇತ್ತೆ ಬರ್ತೀನಿ ಲೈವ್ದು. ರುಕ್ಮಿಣಿ ವಾಣಿ ಹಾಯ್ ಹಲೋ. ರೋಹಿಣಿ ನಾಗೇಶ್ ದಾನೆ ಮಲ್ಲ ಮಾಲ್ ತಿರ್ಗದಾಂಡ ಬಾಲ ಮಾಲ್ ತಿರ್ಗದಾಂಡ್ ಕೋಡೆ ಪೋದಿತ್ತ ಫ್ಯಾಮಿಲಿ ಸೌಖ್ಯ ಒಲ್ಲಾರ ಸೌಖ್ಯ ಒಲ್ಲ. ಹಾಯ್ ಗಾನುಗು ಹಾಯ್ ಪಲ್ಲೆ ಅಲ್ತೆ ಕೈದಿರ್ತಲ್ಲ. ಹಾಯ್ ಹಲೋ ಮಧುಶ್ರೀ ಶೆಟ್ಟಿ ಹಾಯ್ ದೀಪು. ಮತ್ತೆ ಏನಾದರೂ ಕ್ವೆಶನ್ ಕೇಳಿಕಿದ್ರೆ ಕೇಳಿ, ಅದನ್ನೇ ಹೇಳ್ಕೊಂಡು ಹೋಗ್ತಾನೆ. ಅದು ಯಾರು ಕಪ್ಪೆನ ಗಡ್ಡೆಗುಂಟು ವನಸಾಂಡೆ ಅಕ್ಕ ವನಸಾಂಡ್ ಇನ್ನಾಂಡೆ ಬಾಲೆದ ಕೈಕು ಕವರ್ ಪಾಡ್ರ ಪೂಜೆ ಅಲೆಗ್ ನಮ್ಮ ಪೂರ ನೆನಪ ಒಂದು ಸೆಕೆ ಒಂದು ಚಳಿ ಒಂದು ಅಲೆಗೆ ಚಳಿ ಪೂಜೆ ಅಲೆ ಸೆಕೆನೆ ಹಾಕುನ ಐಕು ಪಾಡೋಡು ಇಜ್ಜಿ ಆಯ್ತಾ ನೀಡಿಜ್ಜಿ ಅಲೆಗ್ ಪುಂಡಿ ಬೇಯ್ತಂಡ ಪುಂಡಿನಿ ಅರಿಬಾರ್ದಿಜ್ಜೆ ಪುಂಡಿ ಬೇಯರೆ ವನಸಾತಿ ಆಣಾಂಡ್ ಎಂಕೊಂಜಿ ಹಾಯ್ ಪಲ್ಲೆನ್ನ ಪುದರ್ ದೀಪು ಹಾಯ್ ಎಂಚೊಲ್ಲರು ಬಬ್ಬಿ ಪೂಜಾರಿ ಆಟಿ ಅಮಾವಾಸ್ಯೆ ಲೆಕ್ಕಡದಾಲ ಗಮ್ಮತ್ತಿಜ್ಜೇನಿ ನೀನು ವ್ಲಾಗ್ ಪಾರ್ಲೆ ಗಮ್ಮತ್ತದ ಪೂರ ವ್ಲಾಗ್ ಪಾರ್ದೆ. ಪತ್ರೋಡು ಎತ್ತಂಡು ಬೊಕ್ಕ ಕಷಾಯ ಪಾಲೆಕೆತ್ತೆ ಕಷಾಯ ಮೆಂತೆದ ಗಂಜಿ ಪೂರ ದಾಲಿಜ್ಜಂಡು ಆತ ಎತ್ತೀನಿ. SSK ಕ್ರಿಯೇಷನ್ ಹಾಯ್. ನಿಶ್ಮಿತಾ ಕೋಟ್ಯಾನ್ ಮರ್ದು ಪರ್ದಾರ ದಾದಾ ಸ್ಪೆಷಲ್ ನೈಟ್ ಮರ್ದು ಬರ್ತೇವೆ ವ್ಲಾಗ್ ತೂಲೆ ಮಿಸ್ ಮಲ್ಪಂದೆ ಎಡ್ಡೆ ಉಂಡು ರಿಯಾಕ್ಷನ್ ಮಾತ ಮರ್ದು ಪರ್ತಿನ ರಿಯಾಕ್ಷನ್ ಎಡ್ಡೆ ಉಂಡು ತೂಲೆ. ಬರ್ಸ ಜೋರು ಉಂಡೆ ಬರ್ಸ ಜೋರು ಇನ್ನಿಜ್ಜದ ಬರ್ಸ ನೆಜ್ಜಿ. ನಿಮ್ಮ ಊರು ಯಾವುದು? ನಮ್ಮ ಊರು ಪುತ್ತೂರು. ನಿಮ್ಮ ಊರು ಯಾವುದು? ಕಬಕ. ಪುತ್ತೂರಲ್ಲಿ ಕಬಕ. ಹೊಸೊಬ್ರಾಗಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ, ಮೇಲೆ ಉಂಟು ರೆಡ್ ಬಟನ್ ಅಲ್ಲಿ.
ಸಬ್ಸ್ಕ್ರೈಬ್ ಮಾಡಿ ಮಿಸ್ ಮಾಡದೆ, ಮತ್ತು ವ್ಲಾಗ್ಸ್ ಎಲ್ಲ ನೋಡಿ. ದಾದೆ ಕಜಿಪು ಅಕ್ಕ ಕಜಿಪು ಬರ್ಸ ಇಂಚುಂಡು ಬರ್ಸ ಇಜ್ಜೇನಿ ಕಜಿಪುಂದು ತೆತ್ತಿಲ ಬಟಾಟೆಲ ಮುರಾಣಿಲ ಅವೇ ಪಂಡೆ ಕೋಡೆ ಕೊಕ್ಕ ಇತ್ತಂడి ಇನ್ನು ಕೆತ್ತಿಲ ಬಟಾಟೆಲ ಗಣೇಶ್ ಒಲ್ಲೆ ಆರ್ಪಿದೆ ಉಲ್ಲೇರು ಎಂಚ ಉಂಡು ಬರ್ಸ ನಿಖಿಲ ಅಲ್ಪ ಬರ್ಸ ಇಜ್ಜಿ ಯಾನರಿಗೆ ವಾಟ್ಸಪ್ ಮೆಸೇಜ್ ಮಲ್ದೆ ಸೆಂಡ್ ಮಲ್ತೆ ಇರೆಗೆ ಹಾಲು ಸೆಂಡ್ ಮಲ್ತೆ ಇಂದು ರೋಹಿಣಿ ನಾಗೇಶ ಇನ್ನ ಕ್ಲಾಸ್ ಆಗಲ್ಲ ವಾಟ್ಸಪ್ ಮೆಸೇಜ್ ಮಂತೆಗೆ SSK ಕ್ರಿಯೇಷನ್ ಗಣೇಶನ್ನ ಇಲ್ಲಿ ಅವರು ಹೊರಗೆ ಉಯ್ಯಾಲೆಯಲ್ಲಿ ಆಟಾಡ್ತಾ ಇದ್ದಾರೆ. ಸಾನಿ ಅವ್ರು ಈಚೆ ಬರುದಿಲ್ಲ, ಇಂಚೆ ಬಲ್ಲೆ ಅಂತೆ. ಅತ್ತಿಗೆ ಬಾ, ಅತ್ತಿಗೆ ಬಲ್ತೇವೆ ನೋಡಿ, ಎಲ್ಲ ಓಡಿದ್ರು. ಬರ್ಸ ಉಂಡೆ ಬರ್ಸ ಇಜ್ಜಿ ನೀ ಬರ್ಸ ಇಜ್ಜಿ ಕೋರಿ ಪುಂಡಿ ಮಲ್ದಿಜರೆ ಇಜ್ಜಿ ಕೋರಿ ಪುಂಡಿ ಇಜ್ಜಿ ಅಕ್ಕ ಹಾಯ್. ದಿನೇಶ ಹಲೋ. ಜಯ ಅಶೋಕ್ ಹಾಯ್ ಹಲೋ. ಮತ್ತೆ ಏನಾದರೂ ಕ್ವೆಶನ್ ಕೇಳಿಕಿದ್ರೆ ಕೇಳಿ, ಅದಕ್ಕೆ ಆನ್ಸರ್ ಮಾಡ್ಕೊಂಡು ಹೋಗುವ. ಮತ್ತೆ ಎಲ್ಲ ಓಡಿದ್ರು, ಎಲ್ಲ ಇದ್ರು, ಈಗ ಇಷ್ಟ ತನಕ ಇದ್ರು, ಎಲ್ಲ ಓಡಿದ್ರು. ಈಗ ನಾನು ಮತ್ತು ನನ್ನ ಮಗಳು ಮಾತ್ರ. ಅವಳ ನೀಚೆ ಕರ್ಕೊಂಡು ನನ್ನ ಕೂದಲೆಲ್ಲ ಇಳಿದು ಅವಳ ಕೈಯಲ್ಲಿ ಇರ್ತದೆ. ಮತ್ತೆ ಇಲ್ಲಿ ಲೈಟ್ ಎಲ್ಲ ಇಟ್ಟಿದ್ದೇನೆ ನೋಡಿ, ಇಲ್ಲಿ ಲೈಟ್ ಎಲ್ಲ ಇಟ್ಟಿದ್ದೇನೆ, ರಿಂಗ್ ಲೈಟ್, ಅದನ್ನೆಲ್ಲ ಪುಡಿ ಪುಡಿ ಮಾಡ್ತಿದ್ದಾಳೆ. ನನ್ನ ಹಸ್ಬೆಂಡ್ ಬಂದ್ರು, ಹಸ್ಬೆಂಡ್ ಬಂದ್ರು, ಕೇಳಿದ್ರಲ್ಲೆಲ್ಲ ನೀವು 7 ಜನ ಹೇಳಿದ್ರಲ್ಲಿ. ಅಂದ್ರೆ ಗಣೇಶನ್ನ ಇಲ್ಲಿ ಗಣೇಶ್ ಇಲ್ಲಿ ಏರ ಅವತ್ತಿಗೆ ಎನ್ನ ಹಸ್ಬೆಂಡ್ ಇಲ್ಲ ಆರ್ನ ಮಲ್ಲ ಅಕ್ಕ ಅವತ್ತಿಗೆ ಎನ್ನ ಮೆಂತೆ ಗಂಜಿ ಇಜ್ಜಂಡ ಪಾಲೆದ ಕೆತ್ತೆ ಕಷಾಯ ಎಲ್ಲ ಪತ್ರೊಡ್ಡೆ ಎಲ್ಲ ಸಂಡೆದಾದ ಸ್ಪೆಷಲ್ ಪತ್ರೊಡ್ಡೆ. ಉಡುಪಿಡು ಫುಲ್ ಜ್ವರ 3 ದಿನ ಆಂಡು ಮಲ್ಲ ಕುಲೆ ಲಕ್ಕುಜೇರು ಜ್ವರ ಅಟ್ಟು ಜೋಕುಲು ಬತ್ತಂಡ ಕುಶಾಲ ಅಂದತೆ ವನಸಾಂಡೆ ಸಾನ್ವಿ ಕವಿತಾರ್ ಮೆಸೇಜ್ ಮಂತ್ಪುನು ಬಾಲೆಗೆ 8 ಮಂತಾಂಡ್ ಬಾಲೆಗೆ 9 ಮಂತಾಂಡ್ ಈ ಮಂತ್ ಹಿಡ್ದು ಈ ಮಂತ್ ಎನ್ ಮಾಡಿದ್ ಬೊಕ್ಕ 9 ಮಂತಲ್ಲಿ. ಹಾಯ್ ಗಣೇಶನ್ ನಾವೇ ಹಿರೇಗ್ ಅಲು ಪಲ್ಲೆ. ಹಾಯ್ ಸಿಸ್ಟರ್ ಬರ್ಷಾ ಜೋರು ಕೊಕ್ಕಡಡು ಅಲ್ಪ ಬರ್ಸ ಜೋರುಂಡೆ ಅಲ್ಪ ಬರ್ಸನೆ ಇಜ್ಜಿ ಸಾನ್ವಿಗೋರ ಬರವಿ ಪಲ್ಲೆ ಬರ್ರೆಪ ನೋಡ ಅಲ್ಲಿ ಬರ್ಪುಜಲ್ಲು ಸಾನ್ವಿಯೋರ ಬಲ. ಹಾಯ್ ಅಕ್ಕು ಕನವರಿಕೆ ಹಲೋ. ಹಾಯ್ ಗಣೇಶರೇ ಹಿರೇಗ್ ಎನ್ನ ಮೆಗ್ದಿನ ಪುದರ್ ಆತ್ಮಿಕ ಅಲೆಗೊಂಜಿ ಹಾಯ್ ಪಂದ ಪಲ್ಲೆ ಅಲೆಗೆ ಈರ್ಪಣ್ಣ ಮಸ್ತ್ ಇಷ್ಟ. ಮಧುಶ್ರೀಯರ್ನ ಮೆಗ್ದಿ ಆತ್ಮಿಕ ಹಾಯ್ ಎಂಚೊಲ್ಲರ ಆತ್ಮಿಕ ಖುಷಿ ಅಂಡ್ ಪಾತೆರ್ಲೆ ಅಕ್ಕ ಅಣ್ಣ ಪಾತೆರುಡಿಗೆವೆ ಒಂಜಿ ಸಾಂಗ್ ಪಲ್ಲೆ ಗಣೇಶ್ಗೆ ಅಲ್ಲೇ ಒಂಜಿ ಸಾಂಗ್ ಪಲ್ಲೆ ಮರತ್ ನಿಯರ್ ಅಮ್ಮ ಅಂದ್ರೆ ಎನ್ನ ಕುಜಲ್ ಹೋಯ್ತದಳು ಅಪ್ಪಲ ಮಗಲ್ಲ ಮ್ಯಾಚಿಂಗ್ ನ ಡ್ರೆಸ್ ಅಂದತೆ ಕೋಇನ್ಸಿಡೆಂಟ್. ಬಾಲೆಗೆ 8 ಮಂತ್ ನಾಳೆಗೆ ನೆಕ್ಸ್ಟ್ ಏನ್ ಮಾಡಿದೆ 9 ಮಂತ್ ಹಾಕೊಂಡು ಮುರಣಿದ ಸಾಂಗ್ ಸೋಕಿತ್ತು ನಂದೆ ಮೋಕೆದ ಸಿಂಗಾರಿ ಸಾಂಗ್ ಅತೆ. ಹಾಯ್ ಕ್ಯೂಟ್ ಬೇಬಿ ಬಾಲೆಗ್. ಹಾಯ್ ಮೇಡಮ್, ಐ ಆಮ್ ಬ್ಯಾಂಗ್ಳೂರ್ ಕರ್ನಾಟಕ ಸ್ಟೇಟ್. ಹಲೋ ಹೇಗಿದ್ದೀರಿ? ರುದ್ರ ಗೀತಾ ಬಬಿ ಪೂಜಾರಿ ಅಮ್ಮ ಪಂಡೇರು ಬಾಲೆ ಪೊರ್ಲುಲ್ಲರಿಗೆ ಅಂದೆ. ಥ್ಯಾಂಕ್ ಯು ಬಾಲೆ ಪೊರ್ಲುಲ್ಲಲೆ ನಾ ಉಪ್ಪದ್ರ ಅನ್ಪುನೆಟ್ಟು ನೇನ ಕುಜಲ್ ಪೂರ ಲಗಡಿ ತಿಪ್ಪಲ್ಪು ನೀವು ಪತ್ತುಲ್ಲೇ ನಿಂದ ಕುಜಲ್ ಉಳ್ಪಲ್ ಅಲ್ಲೇ ಆಯ್ ಗಣೇಶನ ಕುಜಲ್ ತೆತ್ತಿದೀರ ಆಪುಡ ದಿತ್ತಿತ್ತು. ಇನ್ನ ಅಕ್ಕನ ಬಾವನ್ನ ಅವರ ಪಾತಿರ್ಪಲೆ ಅವೇ ಅಕ್ಕ ಎಡ್ಡೆ ಪಾತಿರ್ವೇರು ಬಾವಾಗ ಜಾಸ್ತಿ ನಾಚಿಗೆ ಐತಿ ಅಕ್ಕಲ್ನ ಅವರ ಫುಲ್ ವ್ಲಾಗ್ ಮನ್ಪುಲೆ ಶೋರ್ ಮನ್ಪುಗ ಆಗ ಬರ್ಪುಜೇರಿ ಅನ್ ಪಂಟೆರಡ ಲೈವ್ ಬನ್ನ ಬಲೆಯಿಂದ ಬರ್ಪುಜೇರು SSK ಕ್ರಿಯೇಷನ್. ಹಾಯ್ ಗಣೇಶನ್ನ ಇರೆಗ್ ವನಸಾಂಡ್ ಇರ್ನಾಂಡೆ ಅಬ್ದುಲ್ ಶುಕೂರ್ ಪೂಜಾರಿ ದೀಪ್ತಿ ಹಾಯ್ ಅಕ್ಕ ಹಲೋ. ಈ ಫಸ್ಟ್ ಗೇರೆಗೆ ಪನ್ನೆ ಹಾಯ್ ಎಂದ ಪಾತಿರಚ್ಚಿ ಅರೆಗ ತಾಯಿ ಪನ್ನಿ ದೀಪ್ತಿ ಬಲು ಚಮ್ಮಿ ಪಚ್ಚುನ ಮೆದ್ದಿ. ಮೇಡಮ್ ತುಳು ಲ್ಯಾಂಗ್ವೇಜ್ ಮೈ ಫೇವ್ರೇಟ್ ಮೈ ಮ್ಯಾನೇಜರ್ ಮ್ಯಾಂಗ್ಳೂರ್ MD ಮ್ಯಾಂಗ್ಳೂರ್. ಹೌದಾ ಓಕೆ ಅಂಚನ ರಡ್ಡ ತುಳುಟು ಪಾತೆರ ಪಲ್ಲೆ ತುಳುಟು ರಡ್ಡ ಮೆಸೇಜ್ ಪಾಡ್ಲೆತಕ್ಕ ಇದು ಸಾಂಗ್ ಪನೋಡಿಗೆ ಒಂದು ಸಾಂಗ್ ಪಲ್ಲೆತಕ್ಕ ಯಾ ಪಂಡ್ದೋರಡಾ ಇಂದು
ಅವನ್ ಸಾಂಗ್ ಉನ್ನತ ನೋವಿನಲ್ಲಿ ನಗುವಾಗಿ ನಾನಿರುವೆ ನಿನಗಾಗಿ ಅಂಚ ಪುರಂಡ್ರೆಜ್ಜಿ ಅಮ್ಮಲೂಜ ಅಪ್ಪಲೂಜ ಅನ್ನೋದುಲ್ಲೇರಾರು ಸಿಸ್ಟರ್ ಸೌತ್ ಅಡ್ಕ ಮಹಾಗಣಪತಿ ಟೆಂಪಲ್ ಬಲೆ ಅಡೆ ಮಸ್ತ್ ಬೈದ ಎಂಕಲ್ ಸೌತ್ ಅಡ್ಕಗ್ ವನಸಾಂಡ್ ನಾವು ಫುಲ್ ಹಾಯ್ ಎಕ್ಸ್ಪೆಕ್ಟೇಷನ್ ಪ್ಲೀಸ್ ಪಲ್ಲೆ ಸಾಂಗ್ ರಡ್ಡು ಜನಲ ಪನೊಡಿಗೆ ಸಾಂಗ್ ಅವೇ ತುಲೆ ಪಲ್ಲೆ ತಾ ಪದ್ಯ ಓ ಪದ್ಯ ಓ ಸಾಂಗ್ ಪಲ್ಲೆ ಈ ರೋ ಸಾಂಗ್ ಪನ್ಪರ ಅವೇ ಸಾಂಗ್ ಪನ್ಪ ಗೊತ್ತಿತ್ತ ನಮ್ಮ ಹತ್ರ ಲಿರಿಕ್ಸ್ ಈರ್ ಪಲ್ಲೆ ಎಂಕ್ಲ ಓ ಪನ್ಪ ಏ ಒಂಜಿ ತುಳು ಸಾಂಗ್ ಒಲೆಜ್ಜಿ అవునట ఉదయ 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 వచ్చి గణేಶ ಗಣೇಶ್ ಇದಕ್ಕೆ ಸಾಂಗ್ ಅತೆ ಗಣೇಶ ಬಂದ ಕಾಯಿ ಕಡೆ ಬುತ್ತಿತ್ತ ಇನ್ನು ಬೇಕು ಎಂದ ಬುಕ್ಕಿಂದ ಡೊಳ್ಳೊಟ್ಟೆ ಗಣಪ ಅವಿಜನಲ್ಲ ಡೊಳ್ಳೊಟ್ಟೆ ಗಣಪನೇ ಎನ್ನ ಕ್ಲಾಸ್ ಪೂರ ಬೇರೆ ಗಣಪ ಅನ್ಲಿತ್ತೊಂದಿತ್ತೇರು ಒನ್ಸ್ ಅಪಾನ್ ಅ ಟೈಮ್ ಬಾರಿ ನಾಚಿಕೆ ಸೈಲೆಂಟ್ ಬಾಯ್ ಇತ್ತೇರು ಕವಿತಕ್ಕ ನೆರ್ದು ಚೂರು ಅಪ್ಡೇಟ್ ಆಯರು ಅನ್ನಂದು ಕರೆಕ್ಟ್ ಇಜ್ಜಿಂದಲ್ಲ ಲವ್ ಫ್ರಮ್ ಕೇರಳ ಥ್ಯಾಂಕ್ ಯು ಐ ಆಮ್ ಎಂಜಿನೋ ಹಾಯ್ ಅಣ್ಣನ ಸಾಂಗ್ ಹಾಯ್ ರಂಜಿತಾಯನ ಮೀನ್ ರೋಹಿಣಿ ನಾಗೇಶ್ ಯಾನು ಕೋಡೆ ವಿಡಿಯೋ ಕಾಲ್ ಮಂತೆ ತುಯ್ಜಾರು ಅಂದ್ ತೂತೇನ್ ವಿಡಿಯೋ ಕಾಲ್ ಇತ್ತಲ್ಲ ತಂಬಲ್ ಸಾನು ಬಾಲೆ ಪುದರ್ ರಿಯಾನ್ಶಿಂದ್ ಪುದರ್ ಸಬ್ಸ್ಕ್ರೈಬರ್ ನ್ಯೂ ವೀವರ್ ಅಂಡ್ ಸಬ್ಸ್ಕ್ರೈಬ್ ಅನ್ಪಲೆ ಹಾಯ್ ಇವ್ರಡು ಬರ್ಸ ಉಂಡಾ ಬರ್ಸ ಇನಿಜ್ಜೆ ಒಂತೆ ಕಮ್ಮಿ ಉಂಡು ಸರ್ ಮೇಡಮ್ ಹಾಯ್ ಹಲೋ ಬಾಯ್ ಬಾಯ್ ಗುಡ್ ನೈಟ್ ರಂಜಿತನ್ ಐ ಮೀನ್ ಹಾಯ್ ಸುಚಿಕೆ ಹಾಯ್ ಆಟ್ಯ ಮೋಸೆ ಗಮ್ಮತಿ ನಿತ ವ್ಲಾಗ್ ತುಲೆ ಫುಲ್ ಎಂಜಾಯ್ಮೆಂಟ್ ಉಂಡು ಕಷಾಯದ ರಿಯಾಕ್ಷನ್ ತುಲೆ ಮಿಸ್ ಮಲ್ಪಂದೆ ಕ್ಲಾಸ್ಮೇಟ್ 2 ಜನಲ ಅತ್ತತ್ ಎನ್ನ ಸೀನಿಯರ್ ಚಿಕ್ಕಮಂಗ್ಳೂರು ಬಲೆ ಚಿಕ್ಕಮಂಗ್ಳೂರು ಬರ್ಕ ಅಂದು ಗಣೇಶನ್ನ ಒಟ್ಟಿಗೆ ಏಪ ರೀಲ್ಸ್ ಮಲ್ಪೋರಿ ಇನ್ನಿಲ ಪಂಡೆ ಒಂಜಿ ಕಂಟೆಂಟ್ ಉಂಡು ಮಲ್ಪುಗನ ಪಂಡದು ಬೊರ್ಚಿಗೆ ನಿಕ್ಲೆ ಪಲ್ನೆರೆ ಸಂದೇಶ್ ಹಾಯ್ ಹಲೋ ಅಶ್ವಿನಿಯ ಸಾಯಣ್ಣ ಇರೆಗ್ ಹಲೋ ಪಲ್ಲೆ ಒಂಜಿ ಇನ್ನ ಕಾರ್ಲ ಬೇನೆ ಹಾಕೊಂಡು ನೆಂಬಲೆ ನಿಜಲು ಇಪ್ಪೋಲತ್ತ ಅಂಚಿ ಪನ್ಪುಲೆನ ಅಬಾ ಐಕ್ಯ ನಮ್ಮ ಮಗಲೆ ನಿದ್ರೆ ಅನ್ಪದು ವರ್ಪಣ ನಿಕ್ಲಿಕ್ಕೆ ಏನು ವರ್ಪಣ ನಿದ್ರೆ ಮನ್ಪಜ್ಜಿನಿ ಹಲೋ ಇಂಚ್ ಕವಿ ಅಕ್ಕ ಅಣ್ಣ ಎಂಚ ಉಳ್ಳಾರು ಎಂಕಲ್ ಸೂಪರ್ ಉಲ್ಲ ನಿಕ್ಲೆ ಎಂಚ ಉಳ್ಳಾರು ಜಿಕೆ ಬರ್ತುಳು ವ್ಲಾಗ್ಸ್ ಪ್ರಶಾಂತ್ ಕೆ ಹೌಸ್ ರೈನ್ ದೇರ್ ಮೇಡಮ್ ರೈನ್ ಉಂಡು ಬರ್ಸ ಇನಿಜ್ಜಿ ಒಂತೆ ಕಮ್ಮಿ ಉಂಡು ಇವತ್ತು ಸ್ವಲ್ಪ ಮಳೆ ಕಡಿಮೆ ಇದೆ ಗೊತ್ತಿಲ್ಲ ನಾಳೆ ಮಕ್ಕಳಿಗೆಲ್ಲ ಶಾಲೆ ಉಂಟಲ್ಲ ಹಾಗೆ ಜೋರಿರ್ಬೋದು ಬರ್ಸ ಸ್ಟೇ ಸೇಫ್ ಶೋರ್ ಥ್ಯಾಂಕ್ ಯು ಉಂಡರೆ ಅಕ್ಕ ಉಂಡ ತೆತ್ತಿ ಬಟಾಟೆ ಇರುಂಟು ಜರ ಇರಬೇಕು ನೀರದನ್ನೆ ಇನ್ನು ಬಾಲೆಗೊಂಜಿ ಎಣ್ಣೆ ಮಲ್ತದ ಐತಾಳ್ದೆಣ್ಣೆ ಬೇರಿದ್ದು ಆಯಿಲ್ ಅಂದರೆ ಮಸಾಜ್ ಮಾಡಲಿಕ್ಕೆ ಮಗುವಿಗೆ ಅದರ ವಿಡಿಯೋ ಮಾಡಲಿಕ್ಕೆ ನನಗೆ ಮತ್ತೋಯ್ತು ಅದೆಂತ ಇಲ್ಲ ತೆಂಗಿನಕಾಯಿ ಚೆನ್ನಾಗಿ ಕುದಿಬೇಕು ಕುದಿದ ನಂತರ ಅದಕ್ಕೆ ಅದು ಐತಾಳು ಬೇರು ಹಾಕಿದಾಗ ಅದು ರೆಡ್ ಕಲರ್ ಆಗ್ತದೆ ಸ್ವಲ್ಪ ಜೀರಿಗೆಲ್ಲ ಹಾಕಬೇಕು ರೆಡ್ ಕಲರ್ ಆದ ನಂತರ ಕುದಿದು ಲಾಸ್ಟಿಗೆ ಅದನ್ನು ಆಫ್ ಮಾಡಬೇಕು ನಾಳೆ ಆರಿಸಿ ಇನ್ನು ಮಗುವಿಗೆ ಮಸಾಜ್ ಮಾಡಬೇಕು ಅದು ಇನ್ನೊಂದ್ಸಲ ವಿಡಿಯೋ ಮಾಡ್ತೇನೆ ಮಾಡುವಾಗ ಆಯ್ತಾ ಎನ್ನ ಲೈಫ್ ಇಡೆ ಮುಟ್ಟ ಕಷಾಯ ಪರ್ತುಜಿ ಈ ರೆಕಾರ್ಡ್ಲ ಕಮೆಂಟ್ ಪಾಡ್ಯಾರತ್ತೆ ಅನುರಾಧ ಪೂಜಾರಿ ಅಂದೆ ಪರ್ಲೆ ಎಡ್ಡೆ ಆಟಿದ ಕಷಾಯ ಪರ್ನ ಮಸ್ತ್ ಎಡ್ಡೆಗೆ ಹೆಲ್ದಿ ಆದ ಉಪ್ಪೇರಿಗೆ ವರ್ಷ ಪೂರ್ತಿ ಅವು ಆನಿ ಮರ್ದದ ಸತ್ತೋಪುರಿಗೆ ಬರ್ಪುಣಿ ಎಂಕೈತ ಬಗ್ಗೆ ಆತ ಗೊತ್ತುಜಿ ಅನ್ಬೊಕ ಪಂಡ್ರೆ ಪೋಂಡವಕ ಅಂಚಿಂಚಾವು ಕುಜಲ್ನ ಸೂಡಿ ಪಾಡ್ಲೆ ಅಕ್ಕ ಅಂದ್ ಏಪಲ್ ಸೂಡಿ ಪಾಡ ಅವು ಚಂಡಿ ಉಂಡು ಐಕ್ ನೀ ತರಕ್ ಮೀತ್ತ ಚಂಡಿ ಉಂಡು ಅಂಚ ಅದು ಬಾಬಾ ಜೆಪ್ಪುವರೆ ಆ ಜೆತ್ತಿ ಜಲನೆ ಎನ್ನ ಮುಲ್ಪ ಗುಡ್ ನೈಟ್ ಟೇಕ್ ಕೇರ್ ಆಲ್ ಗುಡ್ ನೈಟ್ ಹಾಯ್ ಅಬಿ ಫ್ರಮ್ ಸುಳ್ಯ ಆಂಡ ವನಸ್ ಆಂಡ್ ಇನ್ನಾಂಡೆ ವನಸ್ ಅಕ್ಕ ಮ್ಯಾಂಗ್ಳೂರ ಅಂದ ಪುತ್ತೂರು ನಮ್ಮ ಕಬಕಾಪು ತೆತ್ತಿ ಆ್ಯಂಡ್ ಬಟಾಟೆ ಸೂಪರ್ ಕಾಂಬಿನೇಷನ್ ಅತೆ ಸೂಪರ್ ಹರ್ಷಿತಾ ಹಾಯ್ ಅಕ್ಕ ಹಲೋ ರೇಖಾ ಗಣೇಶ್ ಹಾಯ್ ಸಂಜಯ್ ಮಾತ್ರ ತುರಗೀತಾ ಹಾಯ್ ಸಂಜಯ್ ಮಥುರಗೀತ ಇದನ್ನ ಪುದರೆ ಓಕೆ ಚಶ್ಮಿತಾ ಎಸ್ ಹಾಯ್ ಹಲೋ ಹೆಂಚೊಲ್ಲರು ಇಂದು ಚಶ್ಮಿತಾನೆ ಕೊಡಿರ ಪನ್ನೆ ಅಲ್ಪ ಇತ್ತಾರಂದು ಚಶ್ಮಿತಾ ಪುರಭವನ ಅಡಿತೇನೆ ಪಂಡೇರ್ ಮತ್ತೆ ವಿಶೇಷ ಎಲ್ಲ ಹೇಳಿ ಏನಾದರೂ ಮೆಸೇಜ್ ಮಾಡಿ
ಆಂಡೆ ವನಸ ಆಂಡೆ ತಿಟ್ಟಿ ಬೊಕ್ಕ ಬಟ್ಟಟ್ಟೆ ವನಸ ಅದು ಮುಲ್ಪ ಕುಲ್ಲು ಒಂದೆ ಬೇರೆ ನಾತಿಜಿ ಪಂಡೆ ಬೊಕ್ಕ ಗೊತ್ತಿಜ್ಜಿ ಏನಾರು ವನಸ್ ಮಂತೆರಂಗ್ ಗೊತ್ತಿಜ್ಜಿ ಯಾನ್ ಬಾಲೆಗ್ ಕೊರಿಯೆ ವನಸ್ ಐದ್ ಬೊಕ್ಕ ಯಾನ್ ಉಂಡೆ ಬತ್ತೆ ಬೊಕ್ಕ ಮಸಾಲ್ ಪುರಿ ಕನ ತಿತ್ತೇರು ಅಂಚಾರ್ನ ಬಜ್ಜಿ ಗಟ್ಟಿ ಪೊಡಿನಿ ಮಸಾಲ್ ಪುರಿ ನೀ ತಿನ್ಯರ ಬಲ್ಲಿಂದ ಪನ್ಪೇರ ಅನ್ನ ಬೇರೆ ಕಾಣತ್ತಿದ್ದೇನೆ ಅಮ್ಮೇರ್ ಬೊಕ್ಕ ಮಗಲ್ ಪಿಂಕ್ ಪಿಂಕಿನಿ ಅಂದ್ ಅವು ಬೋಡುಂದತ್ತು ಬಾರ್ದಿನಿ ಕೋ ಇನ್ಸಿಡೆಂಟ್ ಕಷಾಯ ಪರಿಯರ ಇರು ಪತ್ತೆ ಇರೋರ ವ್ಲಾಗ್ ತುಲೆ ಹಿನಿತ ಎಂಚ ಉಂಡು ತುಲೆ ರಿಯಾಕ್ಷನ್ ಅಮ್ಮಮ್ಮ ಅಬ್ಬಬ್ಬಾ ಅಬ್ಬಾ ನಿಕ್ಲೆನ್ ಲವ್ ಮ್ಯಾರೇಜ್ ಅಕ್ಕ ಅವು ಎಂಕ್ಲು 10K ಸಬ್ಸ್ಕ್ರೈಬ್ ಆಪುನತ ಅವೆರ್ದು ಬೊಕ್ಕನೆ ಪನ್ಪುನವೆ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅಂದ್ ಫುಲ್ ಸ್ಟೋರಿಯ ಪನ್ಪೆ ಇಂಚನೆ ಎಡ್ಡೆ ಒಪ್ಪುಲೆ ಶೋರ್ ಎಂಕ್ಲೇನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಐನ ಸಪೋರ್ಟ್ ಮನ್ಪುಲೆ ಎಂಕ್ಲ ಎಡ್ಡೆ ಉಪ್ಪ ನಿಕ್ಲೇನ ಫ್ಯಾಮಿಲಿ ತೂವೆರೆ ಖುಷಿ ಆಪುಂಡು ಥ್ಯಾಂಕ್ ಯು ಚಾ ಪರೊಂದು ಇತ್ತಾರೆ ಗಣೇಶ್ ಅನ್ನ ಮುರಾನಿ ಕೋಡೆ ಕೋಡೆತಾ ಕೋಡೆ ಚಾ ಪರೊಂದು ಇತ್ತಾರಿಗೆ ಸೇಮಿಗೆ ಬಾತಲ ಸೀರಾಳಿತ್ತು ಬೇರೆನು ಇತ್ತೆ ವ್ಲಾಗ್ ಬರ್ತದು ಬೇಗ ಗುರ್ತದಿಕ್ಕುಂಡು ಇನ್ನೊಂಜಿ ಆಯಿಲ್ ಕೊರ್ರ ಇತ್ತುಂಡು ಎಂಕ್ಲ ಕಬಕ್ಕಗೆ ಬತ್ತೆ ಎನ್ನ ಕ್ಲಾಸ್ ತೇವರಿ ಆಗ ಆಯಿಲ್ ಬೋರ್ಡ್ ಬಂಡೆ 2 ಬಾಟಲ್ ಅಂಚ ಬೇರೆ ಕೊರ್ದು ಗಡಪದನೆ ಬೇರೆ ಗುರ್ತೆಜ್ಜಿ ಅಲ್ಪ ಪೋದನಗ ಬೇರೆ ಬೈಕ್ ಕುಂತನಗನೆ ಬತ್ತೆಗೆ ಬೇರೆ ತೂಪನೆಗೆ ಬಿದಾಯ ವರೊಂದುಲ್ಲೆ ಅಂಚಿನ ಕಥೆಯನ್ನ ಖಂಡನೆನ ಗಣೇಶನ್ನ ಮುರಾನಿ ಪಂತಿನಿ ಅತ್ತೆ ಲವ್ ಕಮ್ ಅರೇಂಜ್ ಮ್ಯಾರೇಜ್ ಬಂದು ಅಂದ್ ಬಟ್ ಸ್ಟೋರಿ ಪಂತ ಮಲ್ಲ ವಿಷಯ ಉಂಡು ಅವೇ ಪೊಕ್ಕಡೆ ಪನ್ಪುಂಡು ಮಲ್ಲ ವಿಷಯ ಉಂಡು ಅವೇ ನಿಕ್ಲೆಗೆ 10K ಸಬ್ಸ್ಕ್ರೈಬ್ ಆನಗನೆ ನಿಕ್ಲೆಡ ಶೇರ್ ಮನ್ಪ ವೆಯ್ಟ್ ಲಾಸ್ ಟಿಪ್ಸ್ ಪನ್ಪೆ ಪಂತಾರ ಪಂಡರ ಪನ್ಪೆ ಎಂಚಿನ ಗೊತ್ತುಂಡೆ ವಿಡಿಯೋ ಮಲ್ತ ಟೈಮ್ ಇಜ್ಜೆ ಇಂದು ವ್ಲಾಗ್ ದುಂಬು ಮಂತ್ರನೇ ಉಂಡು ಸ್ಟಾಕ್ ವೆಯ್ಟ್ ಲಾಸ್ ಉಂಡತೆ ದಿನಕ್ಕೆ 2 ಕಟ್ಟ ಪಂತಿ ಅಂದ್ನಿ ಅದೇ ಯಾರು ಪನ್ಪುನೆ ವೆಯ್ಟ್ ಲಾಸ್ಗೆ ದಿನಕ್ಕೆ 2 ಕಟ್ಟ ಪಂತಿ ಅನ್ಪುಡಿಗೆ ಏನಿಗೆ ಪನ್ಪೆ ಅವೇ ಕರೆಕ್ಟ್ ಯಾನ್ ಎಂಚಿನ ಮಲ್ತ ಐ ನಂಜ ಪಿಂಟು ಪಿನ್ನು ಗುಡಾದೆ ಪನ್ಪೆ ನಿಕ್ಲೆಗೆ ಒಂಜಿ ತಿಂಗಳು ಅಬ್ಬಾ ಈ ನೆಕ್ಸ್ಟ್ ವೀಕ್ಡ್ ಎಲ್ಲದಕ್ಕೂ ಸೋಮವಾರತ್ತೆ ನೆಕ್ಸ್ಟ್ ವೀಕ್ ಪನ್ಪೆ ನಾಯಿನತ್ ಬೇಗ ಪನ್ಪೆ ತುಳು ವ್ಲಾಗ್ ಸೂಪರ್ ನಿಕ್ಲೆನಾ ಅಮ್ಮ ಯಾನ್ ತುಳುಟ್ಲ ಪನ್ಪೆ ಕನ್ನಡಲ ಪನ್ಪೆ ಲಾಗ್ ಅಬ್ಬಾ ಅಂದೇನೆ ಹಾಯ್ ಸಂಜು ಮತ್ತು ಗೀತಾ ಸಂಜು ಮತ್ತು ಗೀತಾ ಅಲ್ಲ ಇದು ಗಣೇಶ ಮತ್ತು ಕವಿತಾ ಊರು ಓಲು ಪುತ್ತೂರು ನೀವು ವಿವರಣ ಸಬ್ಸ್ಕ್ರೈಬ್ ಮನ್ಪಲೆ ಓಕೆ ಬಾಯ್ ಗುಡ್ ನೈಟ್ ವನಿತಾ ಸಾಲ್ಯಾನ್ ಒಂದೇ ಟೈಮುಡು ಜಾಂಡೀಸ್ ಆಜಿ ವರ್ಷ ಪಿರಾವುಡು ಮಲ್ಪೆದ ಡ್ಯೂಟಿ ದಕ್ಕಲು ಯಾನು ಸೈಪೆ ಪಂದು ಎನ್ಮ ತಿಂಗಳು ಇಲ್ಲಡಿತ್ತೆ ತೂವೆರ ಬುಡ್ಜೇರು ಪಗರ್ದುಂಡು ಪಂದು ವಾ ಜನಕುಲ ಅಮಾವಾಸ್ಯದ ಕಷಾಯ ಪರಂದೆ ಜಾಂಡೀಸ್ ಆಯ್ನೆಗೆ ಒಂಜಿ ಜನ ಪನ್ಪಿನಿ ಅವು ಪೂರ ಪೊಕ್ಕಡೆ ನಾನು ಜಾಂಡೀಸ್ಗೆ ರೀಸನ್ ಬೊಚ್ಚಿ ಅವು ಇಂಚಲ ಬರ್ಪುಂಡು ಕೆಲವುದಕ್ಲಿಗ ಅವಿಂಚಿನ ವೈಟ್ ಜಾಂಡೀಸ್ಲ ಉಂಡಿಗೆತ ಜಾಂಡೀಸ್ ಅನ್ನ ಫುಲ್ ಮಂಜಲ್ ಹಾಪೇರತ ಗಣೇಶರು ಭಯಂಕರ ಫೇಮಸ್ ಆಯರು ನಿಜ ಅಲ್ಲ ವನಸಾಂಡೆ ನಿಕ್ಲಾಂಡೆ ಇಂಕ್ಲೆಗೆ ತೋಟ ಇಜ್ಜಿ ಪಂತಿ ದೆಪ್ಪೆರೆಗೆ ಅವೇ ಪಂತಿದೆ ತೋಟ ಇಜ್ಜಿ ಕೊಟ್ಟುಲ ಪಿಕ್ಕಾಸ್ಲ ಪತ್ತೊಂದು ಮಣ್ಣು ಗರಿಪುಡಿಗೆ ವೆಯ್ಟ್ ಲಾಸ್ ಆಪೇರಿಗೆ ಅವೇ ಪನ್ಪುನು ತೋಟ ಇಜ್ಜಿ ಬ್ರೋ ಪಂತಿ ಮನ್ಪೆರೆಗೆ ಅವೇ ಕೊಟ್ಲ ಪಿಕ್ಕಾಸ್ಲ ಆತ ನೋಡಿಗೆ ಬಲೆ ಬಲೆ ಗೈಸ್ ಅಮ್ಮ ದೇ ಓ ಅಲ್ಲ ಕುಜ್ಜ ಕೈಟು ಕುಜ್ಜ ಒಂದ್ ನಿಮಿಷ ಗೈಸ್ ಒಂದ್ ನಿಮಿಷ ಗೈಸ್ ಇನ್ನು ಮಗಲ್ ಬಿಡು ಪೂಜಾಲ್ ಮೂವಿ ಪೋಲೆನ್ ಚೆನ್ನಾಗಿ ಬಲೆ ಬಲೆ ಗೈಸ್ ಓಡೆ ಬಲೆ ತ್ರಿಶೂರ್ ಚೇಚಿ ಪುತ್ತೂರು ಮಗಲ್ನ ಬೇಲೆ ಆಪುಂಡು ಅಂದೇ ಮುಲ್ಪ ತೂಲೆ ಫುಲ್ಲು ನನ್ಪಲಾಲು ಬೋಲೆ ಅಲ್ಲ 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 ಒಂದ್ ನಿಮಿಷ ಹಾಯ್ ಅಕ್ಕ ಜಯರಾಮ್ ಹಲೋ ಬೃಂದಾ ಪೂಜಾರಿ ಹಾಯ್ ಅಕ್ಕ ಯಾನೀರ್ನ ಜೂನಿಯರ್ BC ಜರ್ನಲಿಸಮ್ ಇನ್ನ ವ್ಲಾಗ್ ತಗೊಂಡು ಮಸ್ತ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ಮೊನ್ನೆ ಬರ್ತಿದ್ದೆ ನಿಖಲ್ನ ಕಾಲೇಜಿಗೆ ಅಪ್ಪಗಿತ್ತಾರೆ ಅಕ್ಕ ನಂದು ಬೆಲ್ಲಾರಿ
ಹೌದಾ, ಓಕೆ ಓಕೆ. ಗುಡ್ಡ ಇಜ್ಜಿ ಆತ, ಗುಡ್ಡ ಇಜ್ಜಿಗೆ ಹಾಯ್ ಅಕ್ಕ, ಹಾಯ್ ಅಕ್ಕ. ಬಂಗ ಬರಿಯರೆಗು ಚೂರು ಉದಾಸೀನ ಅಂಚ ಸುಲಾಬಡ್ದಾದ ನುಂಡ ಅಂದು ತೂಪುನು ಉದಾಸೀನ ಉದಾಸೀನ ಆಪುನಕಲು ಬೊರ್ಚೆ ನೈನೆ ನಿಕ್ಲೆಗ್ ಲಾಗಡೆ ಪನ್ಪೆ ಯಾನಿತ್ತೆ ಪೂರ ಪಂಡನ ಬೊಕ ಪೂರ ದಿಂದು ಆಪುಜ ಯಾನ ಒಂಜಿ ಬೊರ್ಚಿಯಾನ್ ಲಾಗಡೆ ಪನ್ಪೆ ಎಂಕ ಒಂಜಿ ಕಂಟೆಂಟ್ ಆಪುಜ ನಿಕ್ಲೆ ಪಿನ್ ಟು ಪಿನ್ ಪನ್ಪೇನ್ ಬ್ಲಾಗ್ಡ್ ಓಕೆನಾ ಅಪ್ಪ ಗೊತ್ತಾಪು ನಿಕ್ಲೆಗ್ ಫುಲ್ ಕರೆಕ್ಟ್ ಪನ್ಪೇನ್. ಅಕ್ಕ ಇನ್ನ ಬಾಲೆದ ಪುದರ್ದ ಅದೇ ರಿಯಾನ್ಶಿ ಇಂದಲ್ಲ ಪುದರ್ ಅಲ್ಲ ಪುದರ್ ರಿಯಾನ್ಶಿ ಪಂಡದು ರಿಯಾನ್ಶಿ ಜಿ ಗಾಣಿಗ ಅಕ್ಕ ಓಕೆ ಅಕ್ಕ ವ್ಲಾಗ್ಡ್ ಪಲ್ಲೆ ವೇಟ್ ಮಾಡ್ತೊಂದು ಶೋರ್ ಪನ್ಪೇನ್ ಆಯ್ನ ಬೇಗ ಒಂಜಿ 2-3 ದಿನ ಮತ್ತೆ ವ್ಲಾಗ್ ದುಂಗು ಮಂತ್ರನೆ ಸ್ಟಾಕ್ ಉಂಡಿ ಇನ್ನಿಯಾನ್ ಆಟಿ ಅಮಾವಾಸ್ಯೆ ಅಂಚ ಆಟಿ ಅಮಾವಾಸ್ಯದ ನೆಪ್ಪರ್ ಪಡದು ಇನಿ ಬೊಲ್ಪುಗೆ ವ್ಲಾಗ್ ಮಂತದ ಪಾಡ್ನ. ಅಕ್ಕ ನಂದು ಲವ್ ಮ್ಯಾರೇಜ್ ಕಾರ್ಕಳ. ಹೌದಾ, ಸೂಪರ್. ಅಯ್ಯಪ್ಪ ಧನುಷ್ ಆಂಡ್ ಮತ್ತೇನಾದ್ರು ಕೇಳಿಗುಂಟಾ ಕೇಳಿ. ಸ್ವಲ್ಪ ಹೊತ್ತು ಮಾತ್ರ ಲೈವಲ್ಲಿ ಇರುದು, ಮತ್ತೆ ಲೆಫ್ಟೇ. ಅವಳು ಗಾಳಿ ಹಾಕ್ತಿದ್ದಾರೆ ಮಗುವಿಗೆ, ಫ್ಯಾನ್ ಉಂಟು ಆದ್ರೂ ಸಹ. ಅಕ್ಕ ಅಣ್ಣ ಸಬ್ಸ್ಕ್ರೈಬ್ ಆತೆ ರಿಯಾನ್ಶಿ, ಥ್ಯಾಂಕ್ ಯು. ಅಮ್ಮ ಪೋತೇರು ಓಕೆ, ಗುಡ್ ನೈಟ್ ವನಿತಾ ಸಾಲಿಯನ್, ಗುಡ್ ನೈಟ್. ಅಕ್ಕ ಇರ್ ಕಾರ್ಕಳಗೆ ಬೈದಾರೆ, ಕಾರ್ಕಳ ಬೈದೆ ನಿಖಿಲ್ನ ಕಾರ್ಕಳಡೆ ಓಟುದ ಟೈಮ್ ಬೈದನ ಅಲ್ಪದ ಫುಲ್ ನೆತ್ತ ಓಟು ಏರಿಗೆ ಪಾಡ್ನ ಪೂರ ಕೇನು ಪುನತೆ ರೌಂಡ್ ಅಪ್ ಎಲೆಕ್ಷನ್ ರೌಂಡ್ ಅಪ್ ಐಕ್ ಬೈದ್ ಬತ್ತಿತ್ತೇನೆ. ಅನ್ವಿತಾನು ಹಾಯ್ ಹಲೋ. ಬೃಂದ ಪೂಜಾರಿ ಇಜ್ಜಿ ಅಕ್ಕ ಕಾಲೇಜ್ ಬರಿಯರ ಇಜ್ಜಿ ಯಾನ್ ಕನ್ಯಾಕುಮಾರಿಗೆ ಸೆಟ್ಲ್ ಆದೆ ಆಂಡ ಇರ್ನ ಕಾಲೇಜ್ ಬತ್ತಿನ ವ್ಲಾಗ್ ತುಯ್ಯೆ. ಓಕೆ ಓಕೆ, ಸರಿ ಸರಿ. ವಿಶಾಲಾಕ್ಷಿ ಆಚಾರ್ಯ ಹಾಯ್ ಅಕ್ಕ ಹಲೋ, ಹೇಗಿದ್ದೀರಿ? ಮತ್ತೆ ಅಬ್ಬಾ ನೀವೆಂತ ಮಾಡುದಾ, ಈಚೆ ಬನ್ನಿ. ಹಾಯ್ ಅಕ್ಕ ಹಲೋ. ಜಯರಾಮ್ಗೆ ಗಾಣಿಗ ಇರೆಗ್ ರೆಸಿಪಿದ ವಿಡಿಯೋ ಮಲ್ಪೊಲಿಯಾ ಬಾಲೆದ ಚೂರು ಮಲ್ಲಾಯಿ ಬೊಕ್ಕ ರೆಸಿಪಿ ವಿಡಿಯೋ ಮನ್ಪೊಲಿ ಎಂಕ ಆತ್ ಎಡ್ಡೆ ಅಡಿಗೆ ಬರ್ಪುಜಿ ಐಕ್ ಶೋಕು ಕಲ್ತದೆ ಅನ್ನ ರೆಸಿಪಿದ ವಿಡಿಯೋ ಮಲ್ಪೆ ನೆಕ್ಸ್ಟ್ ಆಯ್ನತ್ ಬೇಗ ಇನ್ನ ಮಗಲ ಚೂರು ಮಲ್ಲಾವಡು ಇತ್ತೆಂಕ್ ಕುಲ್ಲಿಯನ್ನ ಬಿಟ್ಪುಜಲ್ ನಾನು ವಿಡಿಯೋ ಮನ್ಪರ ಐಕುಂದು ಬಿಟ್ಪುಜಲ್ ಐಕೊಂಚ ಪೂರ ಸೆಟಪ್ ಪೂರ ಆಯ್ ಬೊಕ್ಕ ಯಾನೈಕ್ ವಿಡಿಯೋ ಮನ್ಪೆ ಒಕ್ಕ ಕೆಲವ್ದ ಪೂರ ಪ್ಲಾನ್ ಉಂಡು ಅವು ಪೂರ ಆವನ ಡೈ ಬೊಕ್ಕ ರೆಸಿಪಿದ ಆಯ್ತಾನೆ ಪೂರ ಮನ್ಪೆ. ಅಕ್ಕ ಇರುವ ಜಾತಿ ಅಕ್ಕ ಅವೇ ಪಂಡತೆ ಗಾಣಿಗ ಮೋದಿನಾಗಿ. ಅಕ್ಕ ಉತ್ತಾಯತ ಅಕ್ಕ ಭಾವ, ಅಕ್ಕ ಉತ್ತಾಯತ ಅಕ್ಕ ಭಾವ ಅರ್ಥ ಆಗ್ಲಿಲ್ಲ ನಂಗೆ ಏನು ಹೇಳಿದ್ರು ಅಂತ. ಅಯ್ಯಪ್ಪ ಧನುಷ್ ಸಾಂಗಿಗೆ ಹೇಳ್ತಿದ್ದಾರೆ. ನೀವು ಹೇಳಿ ಯಾವ ಸಾಂಗ್ ಹೇಳ್ಬೇಕು ಅಂತ ಹೇಳ್ತೇನೆ. ನನ್ನ ವಾಯ್ಸ್ ಕೇಳುವಂತ ಇದ್ರೆ ಹೇಳಿ, ನನ್ನ ವಾಯ್ಸ್ ಕೇಳಿ ಓಡಿ ಹೋಗ್ಬೇಡಿ. ಮೆಸೇಜ್ ಸ್ಟಾಪ್ ಆಯ್ತು. ಊಟ ಆಯ್ತಾ? ಊಟ ಆಯ್ತು, ನಿಮ್ದಾಯ್ತಾ? ನಮ್ಗೆ ಬಟಾಟೆ ಮತ್ತು ಎಗ್ ಮೊಟ್ಟೆ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಇನ್ನು ಕಮ್ಮಿ ಬರ್ಸ ಎಲ್ಲೆ ಜೋಕ್ಲೆಗ್ ರಜೆ ಇಜ್ಜತ ಅಂಚಾದ ಎಲ್ಲೆ ಸ್ಕೂಲ್ ಇತ್ತಂದ ಎಲ್ಲೆ ಬರ್ಸ ಎಪ್ಪು ನೀನು ಮಸ್ತ್ ಕ್ಯೂಟ್ ಎಲ್ಲ. ಥ್ಯಾಂಕ್ ಯು. ಅವರಿಗೆ ನಂಜಿ ಆಗೋದು ನಾನು ಕ್ಯೂಟ್ ಅಂತ ಹೇಳಿದ್ರಲ್ಲ ಅದಕ್ಕೆ ಅವರಿಗೆ ನಂಜಿ ಆಗೋದು. ಪೊಕ್ಕಡೆ ಅಂತ ಹೇಳ್ತಿದ್ದಾರೆ ಸುಮ್ಮನೆ ಅಂತ. ಮತ್ತೆ ಏನಾದ್ರು ಹೇಳಿ ಕುಂಟಾ? ಅಲ್ಲ ಬೇತಾನೆ ಮಾತಾಡ್ಲಿಕ್ಕುಂಟಾ? ಮುಗೀತಾ? ನೈಟ್ ಆಟಿ ಅಮಾವಾಸ್ಯೆ ಸ್ಪೆಷಲ್ ದಾಲೆಜ್ಜಿ ಇನಿ ಸ್ಪೆಷಲ್ ಅವೇ ತೆತ್ತಿ ಬೇತೆ ದಾಲೆಜ್ಜಿ ಬೊಲ್ಪುಗಿತ್ತಂಡು ಪತ್ರೊಡ್ಡೆ ಮಾತ ನಾನು ಅವು ಕೋರಿ ತಿಂದು ಕೊಟ್ಟಿನಿ. ಕೋಡೆಲ್ಲ ಕೋರಿ ಮುರಾನಿಲ್ಲ ಕೋರಿ ಅಂಚಾದೀನಿ ಕೋರಿ ಮಲ್ತಿಜ್ಜಿ ಮೀನಿತ್ತನ್ ಕೋಡೆ ಮೀನು ಕೋರಿ ಮಾತಾ ಇತ್ತಂಡು ಏನು ಕೋಡೆ ಲೈವ್ ಬೈಜತ್ತ ಜಸ್ಟ್ ಕಾರ್ಡ್ ಫೋನಾಗ ಲೈವ್ ಬರ್ತೀನಿ ಟಿಲ್ಗೆರೆ ಫೋನಾಗ. ಹಾಯಕ್ಕ ಹಲೋ. ಜೌರಾ ಮುಕ್ವೆ ಸಂದೇಶನ್ ಗಣೇಶನ್ನ ಆಲ್ಸೋ ಕ್ಯೂಟ್ಗೆ ಅವ್ರಿಗೆ ಕೊಂಬು ಅಂತು. ಅಕ್ಕ ಚಂಡಿಕೋರಿಯಾ ವಿದ್ಯಾ ಪೂಜಾರಿ ಹಾಯಕ್ಕ ಹಲೋ. SSK ಕ್ರಿಯೇಷನ್ ಇನ್ನ ಫ್ಯಾಮಿಲಿನವರ ಫುಲ್ ಅದು ವ್ಲಾಗ್ ಮನ್ಪುಲೆ ಅಕಲ್ಡ ಜಾಲಿ ಮಲ್ತೊಂದು ಅವು ಎಡ್ಡೆ ಹಾಪುಂಡು. ಓಕೆ ಶೋರ್ ಮನ್ಪುಗ
ಇತ್ತೆ ಫ್ಯಾಮಿಲಿ ಮಾತೆಲ್ಲ ಇತ್ತಂಡಾವು ಮಾತ ಇತ್ತೆ ಅತ್ತಿಗೆ ನಕ್ಲು ಪೋಯಿರು ಅತ್ತಿಗೆ ಒಂಜಿ ಅತ್ತಿಗೆ ಪೋಯಿರು ಮಲ್ಲ ಅತ್ತಿಗೆ ಮಾತ್ರ ಉಳ್ಳೇರು ಅಂಚ ಮಾತ ಉಪ್ಪುನಾಗ ಒಟ್ಟಿಗೆ ಮಲ್ಪ ಇಂಕ್ಲೆಗ್ ನನ್ನ ಏಪ ಮಾತೆಲ್ಲ ಒಟ್ಟಿಗೆ ಸೇರ್ನು ಏಪಾಯೇ ನನ್ನ ಬರ್ತ್ಡೇಗೆ ನಾನು ಸೌಮ್ಯ ರಾಯ್ ಹಾಯ್ ಹಲೋ ಅನುರಾಧ ಪೂಜಾರಿ ಮೆಡಿಕಲ್ ಪೋರೆ ಉಂಡು ಮೆಗ್ದಿ ಇತ್ತೆ ಮಾತ್ರೆ ಇಜ್ಜಿ ಪನ್ಪನ ಅವಸ್ಥೆಗೆ ಅಂದೆ ಬಾಲಕೃಷ್ಣ ಮ್ಯಾಂಗ್ಳೂರ್ ಹಲೋ ಹೇಗಿದ್ದೀವಿ ಅಮ್ಮ ಏನ ಕಂಡನಿಲ್ಲ ಬಾಲೆಲ್ಲ ಮುಲ್ಪ ಉಪದ್ರ ಅಂದ್ಮೇಲೆ ಆಯ್ ಜಪ್ಪ ಪರಬೂರ್ದ ಬದುಕು ನಮಸ್ತೆ ಈಗ್ಲಿನ ಇಲ್ಲಡೆ ಹೆಚ್ಚನುಲ್ಲರು ಇಂಕ್ಲಿನ ಯಾನು ಎನ್ನ ಹಸ್ಬೆಂಡ್ ಎನ್ನ ಬಾಲೆ ಬಾವ ಅಕ್ಕ ಮಾಮಿ ಮಾಮು ಇಚ್ಚನುಲ್ಲ ಎತ್ತು ಲೆಕ್ಕಾಡ್ಲಿ ಎತ್ತಿಯೇ ಮುಜಿ ಮುಜಿ ಆಜಿ ಏಳು ಹೆಣ್ಮ ಜನ ಉಲ್ಲ ಕೇಳಲ್ಲ ಟೋಟಲ್ ಅದು ಇನ್ನ ಹಸ್ಬೆಂಡ್ ನಮ್ಮಗೆ ಎತ್ತು ಜೋಕುಲು 4 ಜೋಕುಲು ಫಸ್ಟ್ ರಡ್ಡು ಪೊಣ್ಣು ಸೆಕೆಂಡ್ ರಡ್ಡು ಆಣ್ ಬೇರೆ ಕಂಡನಿ ಲಾಸ್ಟ್ ದಾರ್ ಫಸ್ಟ್ ಅತ್ತಿಗೆ ಕಡೆ ವ್ಲಾಗ್ ನೆಟ್ ಲೈವ್ ಬನ್ನಾಗ ಸ್ಟಾರ್ಟಿಂಗ್ ತೋಜದೆ ಆ ರೀತಿ ಹಂಚಿ ಪೋಯಿರು ಇನ್ನ ಇಲ್ಲು ಒಲ್ಪ ಎನ್ನ ಇಲ್ಲು ಪುತ್ತೂರು ಕಬಕ ಅಪ್ಪ ಇಲ್ಲು ಮಾಣಿಡು ದೀಕ್ಷಿತ ದೀಕ್ಷು ಹಾಯ್ ಅಕ್ಕ ಹಲೋ ಓಕೆ ಬಾಯ್ ಅಕ್ಕ ಬಾಯ್ ಬಾಯ್ ಜಯರಾಮ್ ನಮ್ಮ ಗ್ರೂಪ್ ಇಂಚನೆ ಚಾನಲ್ ಉಪ್ಪೊಡಾನು ಇಪ್ಪುನಾಗ ಚಾನಲ್ ಇಪ್ಪೊಡಾನು ನಮ್ಮ ಗ್ರೂಪ್ ಉಪ್ಪುನಾಗ ಕರ್ತಾಯ್ತು ನಮ್ಮ ಗ್ರೂಪ್ ಉಪ್ಪುನಾಗ ಚಾನಲ್ ಇಪ್ಪೊಡಾಂಡು ಸೌಮ್ಯ ರಾಯ್ ಗೊತ್ತಾಯ್ತು ತಾಯಿ ಪಂಡಾರು ಯಾರಾದರೂ ಹೊಸೊಬ್ರಾಗಿದ್ರೆ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ ನನ್ನದು ಆಗಾಗ ಒಂದು ಅಡ್ವರ್ಟೈಸ್ಮೆಂಟ್ ನಡುವಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಅಂತ ಹೇಳಿ ಮತ್ತು ಆದಷ್ಟು ಎಲ್ಲ ವೀಡಿಯೋಸ್ಗಳನ್ನು ನೋಡಿ ಸಪೋರ್ಟ್ ಮಾಡಿ ನಿಮ್ಮ ಸಪೋರ್ಟ್ ಇದ್ದರೆ ಆದಷ್ಟು ಬೇಗ 10K ಸಬ್ಸ್ಕ್ರೈಬ್ ಆಗುತ್ತೆ ಮತ್ತು ಎಷ್ಟೇ ಮೇಲೆ ಹೋದರೂ ಇದೇ ಕವಿತಾ ಆಗಿರ್ತೇನೆ ಚೇಂಜ್ ಆಗೋದಿಲ್ಲ ಅದು ಮಾತ್ರ ಪಕ್ಕ ಅಣ್ಣೆ ಒಲ್ಲೇರು ಅಣ್ಣೆ ಮುಲ್ಪೊಲ್ಲೇರು ಜೆತ್ತೇರು ಮುಂದೆ ಜಗೊಂದೇರು ಮತ್ತೊಂದು ವಿಷಯ ಹೇಳಿಕೊಂಟು ನನಗೆ ನಾನು ವ್ಲಾಗಲ್ಲಿ ಹೇಳಿದ್ದೆ ಎಂತ ಗೊತ್ತುಂಟಾ ಇನ್ಕಮನ್ನು ಏನಕ್ಕೆ ಯೂಸ್ ಮಾಡ್ತೇನೆ ಅಂತ ಒಂದು ವಿಷಯ ಹೇಳಿದ್ದೆ ಅದಕ್ಕೆ ಯಾರೋ ಇಬ್ಬರು ಹೇಳಿದಾರಂತೆ ಅಷ್ಟಿದ್ದರೆ ಅವರು ಹೇಳಿ ಪ್ರೂಫ್ ಕೊಡಲಿ ಹಾಗೆ ಅಂತ ಒಂದು ವೇಳೆ ಈ ಲೈವಲ್ಲಿ ಇದ್ದಾರ ಗೊತ್ತಿಲ್ಲ ನಾನು ಅದು ವ್ಲಾಗ್ ಮಾಡಿ ಕೂಡ ಹೇಳ್ತೇನೆ ಅದು ವಿಷಯ ಹೇಳುವುದಕ್ಕಿಂತ ಮುಂಚೆ ಸ್ವಲ್ಪ ಅದರ ಬಗ್ಗೆ ತಿಳ್ಕೊಂಡು ಹೇಳಿ ಓಕೆನಾ ಅದು ಯಾರೋ ಒಂದು ಏನಾದರೂ ಮಾಡ್ತಿದ್ದಾರಂತ ಹೇಳಿದರೆ ಅದಕ್ಕೆ ಸಪೋರ್ಟ್ ಮಾಡಿ ಹೊರತು ಅದನ್ನು ಏನು ಇನ್ನೂ ಇದು ಮಾಡಬೇಕು ಅದನ್ನು ಹೇಳಿ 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 ನನಗೆ ಗೊತ್ತುಂಟು ನಾನು ಏನು ಮಾಡ್ತಿದ್ದೇನೆ ಅಂತ ಅದನ್ನು ತೋರ್ಪಡಿಸಿಕೊಳ್ಳೋದು ನನ್ನ ಇದಲ್ಲ ನಾನು ಎಂತ ಇದ್ರೂ ಕೂಡ ಹೇಳ್ತಾರಲ್ಲ ಈ ಕೈನ ಮಾಡಿದ ಹೆಲ್ಪ್ ಈ ಕೈಗೆ ಗೊತ್ತಾಗಬಾರ್ದು ಅಂತ ಹೇಳ್ತಾರಲ್ಲ ಹಾಗೆ ಅದನ್ನು ನನಗೆ ತೋರ್ಪಡಿಸಲಿಕ್ಕೆ ಇಷ್ಟ ಇಲ್ಲ ಅದಕ್ಕೆ ನಾನು ಒಂದೊಂದು ಸ್ಕೂಲಿದ್ದು ಟೀಚರ್ಸ್ ಈಗ ಒಂದೇ ಸಲ ಇನ್ಕಮ್ ಬಂದದ್ದು ನನಗೆ ಆ ಸ್ಕೂಲಿನ ಟೀಚರ್ಗೆ ಕಾಂಟ್ಯಾಕ್ಟ್ ಮಾಡಿ ಸೊ ಅಲ್ಲಿ ಯಾರಿದ್ದಾರೆ ಅವರಿಗೆ ನಾನು ಅದನ್ನು ಏನು ಬೇಕು ಅದನ್ನು ಕೊಟ್ಟಿದ್ದೇನೆ ಓಕೆನಾ ಅದು ನನಗೆ ಹೇಳಲೇಬೇಕು ಅಂತ ಇಲ್ಲ ನಿಮಗೆ ಅಷ್ಟು ಕೂಡ ಪ್ರೂಫ್ ಬೇಕು ಅಂತ ಇದ್ದರೆ ನನಗೆ ಮೆಸೇಜ್ ಮಾಡಿ ನನ್ನ ನಂಬರ್ ಡಿಸ್ಕ್ರಿಪ್ಷನಲ್ಲಿ ಉಂಟು ಬಿಸ್ನೆಸ್ ನಂಬರ್ ಉಂಟು ಮತ್ತು ಇನ್ಸ್ಟಾಗ್ರಾಮಲ್ಲಿ ಅದರ ಲಿಂಕ್ ಉಂಟು ನಾನು ನಿಮಗೆ ಪ್ರೂಫ್ ಸಮೇತ ಕಳಿಸ್ತೇನೆ ಓಕೆನಾ ನೀವು ಲೈವಲ್ಲಿ ಇದ್ದೀರಾ ಇಲ್ವೋ ನನಗೆ ಗೊತ್ತಿಲ್ಲ ಸೊ ಅದರ ಬಗ್ಗೆ ತುಂಬ ಹೇಳ್ತಿದ್ದಾರೆ ಅದಕ್ಕೋಸ್ಕರ ತುಂಬ ಅಂದರೆ 2 ಜನ ಮಾತ್ರ ಹೇಳಿದ್ದು ನನಗೆ ಸೊ ಅದಕ್ಕೋಸ್ಕರ ಅದು ನನಗೆ ಹೇಳಬೇಕು ಅಂತ ಆಯಿತು ನನಗೆ ಅಷ್ಟು ಕೋಪ ಬಂದಿದೆ ಅದರ ಬಗ್ಗೆ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ಬಾವ ಗ್ರೂಪ್ ಉಪ್ಪನಾಗ ಏನೇನು ಯೂಟ್ಯೂಬ್ ಚಾನಲ್ ಕೊಡೋಣ ಅಂಚನಾ ಓಕೆ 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 ಮನಸ್ಸಾಂಡೆ ಜೀವಿತ ಲೈವ್ಗೆ ಬರ್ತಿದ್ದೇರೆ ಕಡೆ ಇನ್ನ ಬಗ್ಗೆ ಎಲ್ಲ ಮೆನ್ಷನ್ ಮಾಡ್ತೇವೆ 2 ಜನ ತಲ ಸಬ್ಸ್ಕ್ರೈಬರ್ ಅಂದೆ ಥ್ಯಾಂಕ್ ಯು ಎಂಚ ಉಳ್ಳಾರು ಧನಂಜಯ ಅಮೀನ್ ಮಸ್ಕತ್ ವಿಜೆ ವಿಖ್ಯಾತ ಸಿಸ್ಟರ ಇನ್ನಲ್ಲ ವಿಜೆ ಉಂಡ ಇಕ್ಕೆನ್ನ ವಿಜೆ ಪಂಡ ಅರ್ಥ ಎಂಚಿನ ಗೊತ್ತುಂಡ ವಿಡಿಯೋ ಜಾಕಿ ಪಂಡದು ಆಂಕರ್ ಆದಿತ್ತನ ಮಾತ್ರ ವಿಜೆನ್ ಪಂಪೇರ್ ಪಂಡ ಹೋಸ್ಟ್ ಪೂರ ಮಂತೊಂದಿತ್ತೇನೆ ಐಕೋಸ್ಕರ ವಿಜೆ ಆದ ಐಕ್ ವಿಜೆನ್ ಪಾಡ್ನಿ ವಿಜೆ ವಿಖ್ಯಾತನ ಸಿಸ್ಟರ್ ಅತ್ತಿಯಾನು ಯಾರನ್ನ ಗುರ್ತ ಉಂಡಾತಿ ಮಹಂದೇಶ್ ಗೌಡ್ರು ಹಲೋ ಅವು ದುಂಬು ಕೆಲವುದಕ್ಕೆ ವಿಜೆ ಬಣ್ಣದ ಆರ್ಜೆ ಅಂದಲ್ಲ ಲೆತ್ತೊಂದಿತ್ತೇವೆ ಅಂಡ್ ಆರ್ಜೆಗೆ ಅರ್ಹಳತ್ತು ವಿಜೆ ಗಂಡಲ ಅರ್ಹಾಳು ಅಂತಾರತ್ತ ಎಂಚಿನ ಅನ್ಪುನ ಬೇತೆ ವರ್ಡ್ ಗೊತ್ತು ಚಿಂಕ್ ಹೋಸ್ಟ್ ಮಸ್ತ್ ಮಲ್ತೊಂದಿತ್ತೇನೆ ಬರ್ಡೇದ ಬೊಕ್ಕ ಮ್ಯಾರೇಜ್ ಅವನೊಂದು ಹೋಸ್ಟ್ ಇತ್ತಂಡ ಪಲ್ಲೆ ನಿಖಲ ಪ್ರೋಗ್ರಾಮ್ ಬರ್ಲ ಕೈತಲ್ಲಿ ನಿಯರ್ ಇತ್ತನ ಮಾತ್ರ ಆಪುನು ಇದ್ರ ನಮ್ಮ ಜೀವಿತ ಒಳ್ಳೆರತ್ತ ಅರೆಗ್ ಪಲ್ಲೆ ಆರ್ಲ ಆಲ್ಮೋಸ್ಟ್ ಮಸ್ತ್ ಹೋಸ್ಟ್ ಪೂರ ಮಲ್ತೊಂದು ಉಳ್ಳೇರು ಒವ್ವೆ ಒಂಜಿ ಪ್ರೋಗ್ರಾಮ್ನು ಎಡ್ಡೆ ಸಖತ್ತಾದ ಎಂಟರ್ಟೈನಿಂಗ್ ಅದು ಮಲ್ಪೇರು ಸೊ ಅರೆಲ್ಲ ನಾನು ಮನ್ಪಲೆ 2 ಮುಲ್ಪ ಇತ್ತನ ಅರೆಲ್ಲ ಒಂದು ಸಬ್ಸ್ಕ್ರೈಬ್ ಅಂತ ಕೊಡ್ಲೆ ಜೀವಿತ
ಜೀವಿತ ಬಿರ್ವಾಸ್ ತುಳು ಟಾಕ್ಸ್ ಪಂಡದುಂಡು. ಶಶಿಕಲಾ ಮಹಂತೇಶ್ ಗೌಡ್ರು ಪಂಡಾಯ್ತ ಹಾಯ್. ಶಶಿಕಲಾ ಗಟ್ಟಿ ಹಾಯ್ ಹಾಯ್. ಓಕೆ ಅಕ್ಕ ಧನುಂಜಯ ಮೀನ್ ಹಾಯ್ ಹಾಯ್. ಶಶಿಕಲಾ ಗಟ್ಟಿ ಹಲೋ ಹಲೋ ಹಲೋ. ಶಶಿಕಲಾ ಗಟ್ಟಿ ಅವರಿಗೆ ಹಾಯ್ ಹಲೋ. ಮತ್ತೇನಾದರೂ ಮಾತಾಡ್ಲಿಕ್ಕಿದ್ರೆ ಮಾತಾಡಿ, ಇಲ್ಲದಿದ್ರೆ ಲೆಫ್ಟ್ ಆಗ್ತೇನೆ. ನಾನು ಫುಲ್ ಇದು ಹಾಕಿಕೊಂಡು ನನ್ನ ಮಗಳು ಫುಲ್ ಎಳಿತಾಳೆ ಅದಕ್ಕೆ ಆಯ್ತಾ, ಇನ್ನೆಂತ ಸಹ ಅನ್ಕೊಳ್ಬೇಕು. ಗುಡ್ ನೈಟ್ ಸಿಸ್ಟರ್ ಯಶಸ್ವಿನಿ, ಗುಡ್ ನೈಟ್. ಅದೇನಾದರೂ ಮಾತಾಡ್ಲಿಕ್ಕಿದ್ರೆ ಮಾತಾಡಿ. ಹೌ ಆರ್ ಯು? ಐ ಆಮ್ ಫೈನ್. ನೀವು ಹೇಗಿದ್ದೀರಾ? ನೀವು 2 ಸಲ ಮೆಸೇಜ್ ಹಾಕ್ತಿದ್ದೀರಾ ಅಂತ ಟೈಪ್ ಆಗ್ತದ ಅಂತ ಮಿಸ್ಟೇಕ್ ಆಗಿ. ಐ ಆಮ್ ಫೈನ್. ಓಕೆ ಅಕ್ಕ ಕನ್ನಡದಲ್ಲಿ ಮಾತಾಡಿ. ಶೋರ್ ಕನ್ನಡದಲ್ಲಿ ಮಾತಾಡ್ತೇನೆ. ನಿಮ್ಗೆ ಏನಾದರೂ ಕೇಳಿಕ್ಕಿದ್ರೆ ಕೇಳಿ, ಕನ್ನಡದಲ್ಲಿ ಮಾತಾಡ್ತೇನೆ. ಇರನ್ನು ಮಲ್ಲ ತಿಂತು ಓಡೊಂದು ಆಸೆ ನಮಕ್. ಸೊ ಐನಾತ ಬೇಗ ಇರು ಮಲ್ಲ ಫೇಮಸ್ ಆದ ಮಾತೆಲ್ಲ ತೂಪಲ ಕಾವಡು. ಥ್ಯಾಂಕ್ ಯು ఇంకా ಅಂಚಪುರ ಪನ್ನ ಖುಷಿ ಆಪು. ಶಶಿಕಲಾ ಗಟ್ಟಿ ನೋನು ವಾಚಿಂಗ್ ಯು ಫ್ರಮ್ ಉಡುಪಿ. ಥ್ಯಾಂಕ್ ಯು ಯೋಗಿ ಸುವರ್ಣ. ಹೊಸೊಬ್ರಾಗಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ಐ ಡೋಂಟ್ ನೋ ಕನ್ನಡ. ಓಕೆ ಕನ್ನಡ ಬರೋದಿಲ್ವಾ? ಓಕೆ ಓಕೆ. ಇಂಗ್ಲೀಷ್ಗೆ ಏನೋ ಪಾರ್ಬೇಕು. ಯು ಟಾಕ್ ವಿತ್ ತುಳು. ತುಳುಟು ಪಾತಿರುದ ಪಲ್ಲೆ. ಅಮ್ಮ ಇನ್ನ ಕಾರ್ ಬೇನ ಒಂದು ನಿಮಿಷ ಆಯ್ತಾ? ಒಂದೇ ಒಂದು ನಿಮಿಷ ನನ್ನ ಕಾಲು. ಮಾತಾಡೀಗ. ನನ್ನ ಮಗಳು ಇಲ್ಲಿದ್ದಾಳೆ, ಇಲ್ಲ ಎಳ್ಕೊಂಡು. ಓಕೆ ಅಕ್ಕ ಕಾಣ್ತಾಳ ಮಗಳು? ಬೇಳು ಬಲಿ ಬಲಿ ಅಂದೆ ಆತ ಮನಸಾಂಡಿ ಇನ್ನಾಂಡೆ ಜಾಯಿಂಟ್ ಫ್ಯಾಮಿಲಿ ಪೋಡು ಐಟ್ ಖುಷಿ ಬೇತೇನೆ ಎಂಕುಲು ಉಡುಪಿಡ್ದು ಮದ್ಮೆ ಅಂಡ ನೆಕ್ಸ್ಟ್ ವರ್ಷ ಅಡಿಗೆ ಇಲ್ಲು. ಓ ಅಂದೆ she is so pretty. Thank you. Ajishke hi. Ajit Karkera so cute. Thank you. Abba ಲಚ್ಚು ಉಪದ್ರ ಮಲ್ತನೊಂಡ ತಿರುಗು ಉಜ್ಜುಜ್ಜು ನಾನ ತಾಚಿ ಊರು ಎಂಕ್ಲೆನ ಕಬಕ ಪುತ್ತೂರು. ಹಾಯ್ ಹಲೋ RJ ನಾಗವೇಣಿ ಆಚಾರ್. ವಾವ್ hello papu. Hello, what is her name? Her name is Riyanshi Jiganiga. Riyanshi. Hi papu ಕಡೆಯಿಂದ ಹಾಯ್. ರಾಜೇಶ್ಗೆ ಕಾರ್ಕಳ. ಓಕೆ ಆತ ಬಾಲೆ ಬಾರಿ ಕೊರ್ಲುಂಡು. ಥ್ಯಾಂಕ್ ಯು ಯೋಗಿ ಸುವರ್ಣ. 3 ಜನ. ರಿಯಾನ್ಶಿ ಬೇಡಿ. ಎಸ್ ವಾವ್, ಹರ್ ನೇಮ್ ಇಸ್ ಸೋ ಬ್ಯೂಟಿಫುಲ್. ಥ್ಯಾಂಕ್ ಯು. ಎಂತ ಗೊತ್ತುಂಟಾ, ನೀವೆಲ್ಲ ಲೈವ್ಗೆ ಆಗುವಾಗ ಬರ್ತೀರಾ, ಇಲ್ಲಿ ಮಾತಾಡ್ತೀರಿ, ಇಷ್ಟು ಮಾತಾಡ್ತೀರಿ. ನನ್ನ ವ್ಲಾಗಿಗೆ ಒಂದೇ ಒಂದು ಕಮೆಂಟ್ ಇರೋದಿಲ್ಲ. ಕೆಲವರು ಮಾಡ್ತಾರೆ ಕಮೆಂಟ್. ನೀವು ಕೂಡ ವ್ಲಾಗ್ ಇಷ್ಟ ಆದರೆ ಕಮೆಂಟ್ ಮಾಡಿ. ಆಗ ನನಗೆ ಗೊತ್ತಾಗ್ತದೆ ಆ ವ್ಲಾಗ್ ನೋಡ್ತಿದ್ದಾರೆ, ಕಮೆಂಟ್ ಮಾಡ್ತಿದ್ದಾರೆ. ಸೊ ವ್ಲಾಗ್ ಇಷ್ಟ ಆಗ್ತಿದೆ ಅಂತ ಗೊತ್ತಾಗ್ತದೆ. ಇಲ್ಲಿ ಇಷ್ಟು ಮೆಸೇಜ್ ಮಾಡ್ತೀರಾ, ಮಾತಾಡ್ತೀರಾ, ಕಮೆಂಟ್ ಇರೋದಿಲ್ಲ. ಆಗ ಇವರಿಗೆ ವ್ಲಾಗ್ ಇಷ್ಟ ಆಗೋದಿಲ್ಲ ಅಂತ ಆಗ್ತದೆ. ಸೊ ದಯವಿಟ್ಟು ಯಾರೆಲ್ಲ ವ್ಲಾಗ್ ನೋಡ್ತೀರಾ ಕಮೆಂಟಲ್ಲಿ ಕೂಡ ಹೇಳಿ ಹೇಗುಂಟು ಅಂತ ಹೇಳಿ, ಓಕೆನಾ? ಸೋ ಪ್ರಿಟಿ. ಥ್ಯಾಂಕ್ ಯು ಸೂಪರ್ ಬಾಬಾ. ಥ್ಯಾಂಕ್ ಯು ಶಶಿಕಲಾ. ಐ ಆಮ್ ನ್ಯೂ ಒನ್. ಓಕೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಹೊಸತ್ತಾದಿತ್ತನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅವೇ ಅಮ್ಮ ದಾತ ಬಾಬೆ ಒಂದು. ಅಯ್ಯಪ್ಪ, ಬೇರೆ ಏನಾದರೂ ಮಾತಾಡ್ಲಿಕ್ಕಿದ್ರೆ ಮಾತಾಡಿ. ದಾಲ ಪಾತಿರ್ತಾನ ಪಾತಿರ್ಲಿ ಅಮ್ಮ. ಈ ಕಡೆ ಸಾಂಗ್ ಬಂದ್ಮೇಲೆ ಒಳ್ಳೆ ಬೇರೆ ಸಾಂಗ್ ಬಂದ್ಮೇಲೆ ಓ ಬಾಬಾ. ಮತ್ತೆಂತ ಗೊತ್ತುಂಟಾ, 2 ದಿನದಲ್ಲಿ ಇನ್ನೊಂದು ಕ್ವೆಶನ್ ಕೇಳ್ತೇನೆ. ಆಲ್ರೆಡಿ ಲಾಸ್ಟ್ ಟೈಮ್ ಆನ್ಸರ್ ಮಾಡಿದವರಿಗೆ ನಾನು ಗಿಫ್ಟ್ ಕಳಿಸಿ ಕೊಟ್ಟಿದ್ದೇನೆ. ಭವ್ಯ ಅನ್ನುವರಿಗೆ, ಭವ್ಯತಾ ಹುದರ್ ಭವ್ಯ ಅನ್ನೋರಿಗೆ ಗಿಫ್ಟ್ ಕಳಿಸಿದ್ದೇನೆ. ಅವರಿಗೆ ರೀಚ್ ಆಗಬೇಕಷ್ಟೇ, ಇನ್ನು 4-5 ದಿನ ಬೇಕು. ಸೊ ಇನ್ನು ನೆಕ್ಸ್ಟ್ ವೀಕಲ್ಲಿ ಶನಿವಾರದ ಒಳಗೆ ಕ್ವೆಶನ್ ಉಂಟು ನೋಡಿ ಆಯ್ತಾ, ಬ್ಲಾಗಲ್ಲಿ ಆನ್ಸರ್ ಮಾಡಿದವರಿಗೆ ಗಿಫ್ಟ್ ಕಳಿಸಿ ಕೊಡ್ತೇನೆ, ಓಕೆನಾ? ಅಕ್ಕ ಭವಾನಿ ಗುಡ್ ನೈಟ್. ಓಕೆ ಅಕ್ಕ, ಐ ವಿಲ್ ಸಬ್ಸ್ಕ್ರೈಬ್.
ಥ್ಯಾಂಕ್ ಯು. ಸಂತೋಷ್ ಸಂತು ಹಾಲು. ರಕ್ಷಿತಾ ಸಂದೀಪ್ ಹಾಯ್. ರಂಜಿತಾ ನಮೀನ್ ಹಾಯ್. ಗುಡ್ ನೈಟ್. ದೇ ಬಲೆ ಪತೋಲ್ನೆ ದೇ ಓರ ಪತೋಲ್ನೆ ದೇ ಪೊಲಿ ಪೊಲಿ ನಿದ್ರೆ ಆಗ್ತದೆ ಎಪ್ಪಡ ಅಬ್ಬ ನನ್ನ ಮಗಳ ಅವಸ್ಥೆಯಲ್ಲಿ ಆಗ್ಲಿಕ್ಕಿಲ್ಲಪ್ಪ ಆಗ್ಲಿಕ್ಕಿಲ್ಲ. ಆಡಾಡ ಒಂಚೂರು. ಐ ವಿಲ್ ಆನ್ಸರ್ ಯುವರ್ ಕ್ವೆಶನ್ಸ್. ಓಕೆ. ಕಿನ್ನಿ ಬುಲಿಪ್ಪಲ್ ಅಂದಿ ಕಿನ್ನಿ ಬುಲಿಪ್ಪಲ್ ರಕ್ಷಿತಾ ಸಂದಿ ತೂಲೆ ಅದೇ ಕಿರಿಕಿರಿ ಅವನುಂಡು. ಸೊ ಎನ್ನ ಒಂಜಿ 2 ನಿಮಿಷ ಪಾತೆರ್ಗ ಬೊಕ್ಕ ಲೈವ್ ಲೆಫ್ಟ್ ಅವನಲ್ಲ ದಾಲ ಪಾತೆರತ್ತ ರಪ್ಪ ರಪ್ಪ. ಹಾಯ್ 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 ಇಜ್ಜಿ ಎನ್ನ ಊರ್ದಕ್ಲತ್ತು ಯಾನು ಜೆಪ್ಪೆ. ಓಕೆ ಓಕೆ ಗುಡ್ ನೈಟ್ ಶಶಿಕಲಾ. ಹಾಂ ಬೇತಾಲ ಕ್ವಶನ್ ಕೇಂದ್ರತ್ನ ಕೇಳನೆ ಇಜ್ಜಿನ 2 ನಿಮಿಷ 1 ನಿಮಿಷ ರಾನ ತಲ ಪಾತೆರ ಉಂಡಾ ಲೆಫ್ಟ್ ಅವಡ ಏನ್ ಲೆಫ್ಟ್ ಆಯ್ ಬೊಕ್ಕ ಮೆಸೇಜ್ ಬರ್ಪುಂಡು ದಾಯಿಗೆ ಲೆಫ್ಟ್ ಆಯ್ನ ಇದು ಒಂತೆ ಬರ್ತು ಲೈವ್ ಹಿಡಿತಿದಾರತ್ತ ಅಂಚೆ ಇಂಚ ಅಂದೆ ನಮ್ಮ ಮಗ ಒಯ್ಪುನೆಟ್ ಆಯ್ ಜಪ್ಪ ಅಂಚೆ ಇಂಚ ಅಂದ್ ಬೊಕ್ಕ ಮೆಸೇಜ್ ಬರ್ಪುಂಡು ದಾಯಿಗೆ ಅತ್ತೆಗ ಪೋಯ್ನ ಲೆಫ್ಟ್ ಆಯ್ನ. ಗುಡ್ ನೈಟ್. ಓಕೆ ಗುಡ್ ನೈಟ್ ಗುಡ್ ನೈಟ್. ಸೊ ಲೈವಿಂದ ಲೆಫ್ಟ್ ಆಗ್ತಿದ್ದೇನೆ. ಓಕೆ ಅಲ್ವಾ? ಸೊ ಖುಷಿಯಾಗಿರಿ. ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ನಾಳೆ ಸಿಗೋಣ. ಹೌ ಓಲ್ಡ್ ಇಸ್ ಯುವರ್ ಚೈಲ್ಡ್? 8 ವರ್ಷ ಅಂಡಿ. 8 ಮಂತ್ 8 ಮಂತ್ ಓಲ್ಡ್. ನೋನು ಬಾಬಾ ಮಂಪಂದ ಕಿಚ್ಚಿಲೆಪ್ಪ. ಸರಿ ಎಲ್ರಿಗೂ ಬಾಯ್ ಗುಡ್ ನೈಟ್. ಖುಷಿಯಾಗಿರಿ ಆಯ್ತಾ? ನಾಳೆ ಸಿಗುವ.